ಗ್ರಾಮದೇವರು ನಂಗೆ ಸೋಮನಾಥೇಶ್ವರ ದೇವರೆಲ್ಲ ಅಂಜನೆಯ ಗ್ರಾಮದ ಧರ್ಮದೇವತೆ ಆಂಜನೇಯರ ಸಂಬಂಧಿತ ವೈದ್ಯನಾಥಲ್ಲ ಅಂಜನೆಯ ನರಂಜಿ ಶಕ್ತಿ ಉಳ್ಳಾಳ ತೆಪ್ಪೆಲ್ಲ ಅಂಜನೆಯ ನಗರ ಕುಟುಂಬದ ಆರಾಧನೆ ನಾಗದೇವರು ಬ್ರಹ್ಮೇರನು ಅಂಜನೆ ಅವಳು ಸಾನ್ನಿಧ್ಯ ಆರಾಧನೆ ಮಾಡ್ತಿದ್ದಿ ಧೂಮಾತಿ ಅದೇ ಅವಳು ಮಾತ್ರ ಸಾನ್ನಿಧ್ಯ ಹಿರಿಯರ ನಕ ಮಾತ್ರ ನೆನತೊಂದು ಪ್ರಾರ್ಥನೆ ಮಾಡ್ತಾರೆ ಸರ್ವೇಶಾಂ ಕರ್ಮಣಾಮಾದೋ ದೇವತಾ ಪ್ರಾರ್ಥನಾ ಪರಂ ಪಡೆದೆ ಕರ್ತವ್ಯ ಮಾತ ಆರಂಭಗಳು ದೇವದೇವರು ಗುರಿಯನ್ನ ಕರೆ ಮಾತ ದುಮ್ಮದಿಯೊಂದು ಅಕಲನ ಅನುಗ್ರಹಣ ಸಹಾಯ ನಟೊಂದು ನಮ್ಮ ಫಲಕಾಣಿಕೆಯ ಗ್ರಾಮದೇವರ ಕಟ್ಟೊಂದು ನಮ್ಮ ಕರ್ತವ್ಯನ ಆರಂಭೋತ್ತರಂದಾಂಡ ಆ ಕೆಲಸ ಯಾವ ರೀತಿ ಆಡ ಆ ರೀತಿ ಆದರೆ ನಮ್ಮ ಕೈಗೆ ಪೂರ್ಣ ಒಳಪಾದ ಫಲಕರ್ಪಣೆ ಶಾಸ್ತ್ರ ವಿಚಾರ ಹಂಚ ಜೀವನೋದ್ಧಾರ ಪುರ ಮತ್ತದೆ ಅಕಲ ನಮಗೆ ಸಾನ್ನಿಧ್ಯ ವೃತ್ತಿಗೋಸ್ಕರವಾದ ನಂತರ ಅಕಲ ಅಭೀಷ್ಟ ಪ್ರಾಪ್ತಿಗೋಸ್ಕರವಾದ ವರ್ಷ ಪ್ರತಿ ಜನ್ಮ ಅಕಲು ಶಕ್ತಿ ಕೊಡ್ನಾಥ್ ಅಕಲಿಗೆ ನಮಗೆ ಸೇವೆನೆ ಆ ಅರ್ಪಣ ಮತ್ತೊಂದು ಬರೋದಿಲ್ಲ ಅಂಜನೆ ಈ ವರ್ಷದ ಶುಭಗತ್ ನಾಮ ಸಂವತ್ಸರ ವಿಶ್ವಾಸ ಸಂಕಲ್ಪ ಮತ್ತೊಂದು ಸಾನ್ನಿಧ್ಯ ಶುದ್ಧಿಗೋಸ್ಕರವಾದೈತೆ ಆ ಪಂಚಗವ್ಯ ಪುಣ್ಯಾರ್ಚನೆ ಐದು ಬಕ್ಕ ಕಡೆಯಾಗ ಮತ್ತೊಂದು ವರ್ಮ ಕಲಶ ಕಟ್ಟೊಂದು ತನ್ಮೂಲಕ ಪ್ರಧಾನ ತಾಯಿತೆ ಆ ಕಲಶಾವಿಂದ ಪರ್ವಸೇವೆ ಮತ್ತೊಂದು ಅಂಜನೆ ತಾಯಿತೆ ಅನ್ನದಾನ ವೈದ ಕೊಟ್ಟರು ಅಕಲಿಗೆ ಸಿರಿಸಿಂಗಾರದ ಸೇವೆಯನ್ನು ಕೊರತು ಅಮೃತದ ಸಹಾಯದ ಗಂಧಲ್ಲ ಅಂಜನೆ ಅಮೃತ ನುಡಿಯಲ್ಲ ಪಡೆತೊಡಗಿ ಬರುವ ಸದ್ದಿಶತೆಯೊಂದು ಪ್ರವೃತ್ತಿ ಮತ್ತೊಂದಿಲ್ಲ ಮಾತು ಕರ್ತವ್ಯಲ್ಲ ಆ ದೈವಗಳು ಪುರುಳುಡೆ ನಂಗೆ ಪ್ರೇರಣೆ ಕೊಡುವ ಮುಖಾಂತರವಾದ ನಮ್ಮ ಕೈಗೆ ನಡಪಡಾದು ಅದಾದ ಸತ್ಫಲ ಉಂಡ ಮಾತ ಕುಟುಂಬಕ್ಕೆ ಅನುಗ್ರಹ ಮಾಡುವ ಮುಖಾಂತರವಾದ ಭವಿಷ್ಯತ್ಗಳ ಹಿತಮಟ ಇಂಚ ಕಾತೊಂದು ಬೈದರ ಭವಿಷ್ಯತ್ಗಳ ಎಡ್ಡೆ ರೀತಿ ಕಾತೊಂದುಬೋದು ಮಾತರೆಗಳ ಅಕಲಾಕು ಬೆಂಕಿ ಸಾಧಿಡಿ ಅಂಜನೆ ಮಲ್ಪಿಸಿದ ಉದ್ಯೋಗ ವ್ಯವಹಾರಡು ಅಂಜನೆ ಸಾಂಸಾರಿಕ ಜೀವನಡು ಬೋಡಾರಿದ ಕುಟುಂಬದ ಸುಗಮಯ ಜೀವನನ್ನು ಒದಗಾದ ಕೊಡುವ ಮುಖಾಂತರವಾದ ಮಾನ ಪ್ರಾಣದಾರ ಕೊರತೊಂದ ಸದಾಕಾಲ ರಕ್ಷಾದಿತ್ತೊಂದು ತನ್ಮೂಲಕ ನಮ್ಮ ನೆನದಿಗಾಡು ಜೇನ ಒದಗಾದ ಕೊರತು ಮಾತೆ ವಿಚಾರಗಳು ಅಭಿವೃದ್ಧಿ ಅನುಗ್ರಹ ಮತ್ತು ನಡಪಡಾಡು ಆ ಉದ್ದೇಶವಾದ ಮಟ್ಟಿನ ಕರ್ತವ್ಯವನ್ನು ಪುರುಳುಡೆ ಸಾಂಗವಾದ ನಿರ್ವಿಘ್ನ ನೆನಪಾದ ಒಂದು ಕರ್ಮಾದಿಭಾಗಗಳು ಗ್ರಾಮದೇವರು ಇಷ್ಟದೇವರು ಮನೆದೇವರು ದೈವದೇವರು ಗುರಿಹಿರಿಯನ್ನ ಕೈ ಮಾತಾಡ್ಕೊಂಡು ಪ್ರಾರ್ಥನೆ ಮಾಡ್ತಾರೆ ಇಷ್ಟದೇವತಾಭ್ಯೋ ನಮಃ ಗ್ರಹದೇವತಾಭ್ಯೋ ನಮಃ ಗ್ರಾಮದೇವತಾಭ್ಯೋ ನಮಃ ಸರ್ವೇಭ್ಯೋ ದೇವೇಭ್ಯೋ ನಮಃ ಪ್ರಾರ್ಥನಾ ಗೋವಿಂದಾನಿ ಗೋವಿಂದ ನಮೋ ಸಂದಾದಾಶ್ರಮೋದಯ ದಾಸರಪಾದಾಶಿರೋರಭಾವೇ ಧನತ್ನಾಮ್ನೆ ಭೂಷಾಚಾರ್ಯಧಾರಣೆ ಮಾನಮೋ ಬ್ರಹ್ಮಣ್ಯ ದೇವಾಯ ಗೋ ಬ್ರಾಹ್ಮಣಾಯ ಜಗತ್ನಾಯ ಗೋವಿಂದ ಸರ್ವೇಭ್ಯೋ ದೇವೇಭ್ಯೋ ಮಹಾದೇವೇಭ್ಯೋ ಬ್ರಹ್ಮದೇವತಾಭ್ಯೋ ನಮಃ ಕರಿಷ್ಯಮಾಸಗಮನಃ ಸುಮುಹೂರ್ತಮಸ್ತಿ ಭವಂತೋ ಆರಂಭಕಾಲಃ ಸುಮುಹೂರ್ತಮಸ್ತು ಮಾತೃದೇವೋ ಭವ ಪಿತೃದೇವೋ ಭವ ಆಚಾರ್ಯದೇವೋ ಭವ ಅತಿಥಿದೇವೋ ಭವ भक्तान गंभीरं देवं जगत्कारणं एवं ध्यायदेवं सागरयोगिनाथः महागणपते महाप्रार्थनां कृपयामि प्रकाशमध्ये सुदर्शनोकामराभे सुन्दरेन्द्रान्तिहोरणां निरोधागे मायामि तत्त्वं नमामि धर्मदेवताभ्यो नमः प्रार्थनां कृपयामि अग्निज्योतं मध्ये जातवेदं दाशनं सुवर्णवर्णं सुविद्धं सुतं विघ्नेश्वराय नमः प्रार्थयामि सीतामकर्णिषण्णां शुभ्रवर्णां तुनेन्द्रां करसत्यसत्यसत्तमाभित्यपीठां विधिहरिहररूपां सेतुकोटिनजूडां वसितगोलां जाह्नवीन्द्रां नमामि गङ्गाभागीरथ्यै नमः प्रार्थनां कृपयामि अडपति श्रद्धापुरसरवादे महागणपतिಯನ್ನು ದಿವ್ಯ ಸನ್ನಿಧಾನ ಅಂಜನೆ ಧರ್ಮದೇವರ ಸನ್ನಿಧಾನ ಪ್ರಾರ್ಥನೆ ಮಾಡ್ತೊಳಗ ವರ್ಷಂ ಪ್ರತಿ ಸಾನ್ನಿಧ್ಯ ವೃತ್ತಿಗ ಶುದ್ಧಿಗೋಸ್ಕರವಾದ ನಮ್ಮ ಮಾತುಗಳ ಬೇರೆ ನಿರ್ವಿಘ್ನತೆ ತಂದು ತನ್ಮೂಲಕ ಕರ್ಮ ಸಾಫಲ್ಯ ಪಡೆದಗೋಸ್ಕರವಾದ ಆ ಗಣಗಳು ಗಣಪತಿಯನ್ನು ಆರಾಧನೆ ವಿಶೇಷ ಪ್ರಾರ್ಥನೆ ಉದ್ದೇಶ ಸಂಕಲ್ಪ ತಂದು ಸ್ವಸ್ತಿಕಾಮಧ್ಯರು ಅಗ್ನಿಮಧ್ಯರು ಗಣಪತಿಯನ್ನು ಆರಾಧನೆ ಪೂಜಾರಾಧನೆ ಅಗ್ನಿಮಗಳು ಗೋವಿಂದ ಆವಿರ್ಭಾಗವಾದ 700 ವರ್ಷದ ಪಂಚಗಜ್ಜಾವತಿ ಅಂಜನೆ ಆ ಧರ್ಮದೇವರ ಸಾನ್ನಿಧ್ಯ ಶುದ್ಧಿಗೋಸ್ಕರವಾದ ಮತ್ತು ನವಕಲಶಾಧಿವಾಸ ಕಲಾ ಶೇರತಿಥಿ ಕಲಶಾಹ ಹೊಡೆದೆ ಆ ಕಲಶಡು ಕಲೆಗಳನ್ನು ಮಾತಾ ತತ್ವಳಿನ ಮಾತಾ ಸೇರಿಸಾದ ತನ್ಮೂಲಕ ನಂತರಪುರಸ್ಸರವಾದ ಆ ಯಜ್ಞಚೇತನ ಕಲಶ ಉದ್ವಾಸನ ತಂದು ಆ ಕಲಶವನ್ನು ಧರ್ಮದೇವರ ಸಾನ್ನಿಧ್ಯ ಅಭಿಷೇಕ ನಾನು ಸಾನ್ನಿಧ್ಯ ಪ್ರಾರ್ಥನೆ ಆಗಿತ್ತವನಿಗೆ ಕಲಶವನ್ನು 10 ಅಗ್ನಿಕಲೆ 5 14 ಸೂರ್ಯಕಲೆ 5 14 ಸೋಮಕಲೆ ಪಡೆದ ಅಂಜಿನ ಪಂಚತತ್ವಳಿನ ಮಾತಾ ಆಹ್ವಾನ ಮತ್ತು ನಿರ್ಧಾರ ಪೂಜಾರಾಧನೆ ಕಲಶ ಮುಚ್ಚೋಡು ಧರ್ಮದೇವರ ಪೂಜಾರಾಧನೆ ಅವೆಲ್ಲ ಮಾತಾ ಸಾನ್ನಿಧ್ಯಗಳು ಸ್ವೀಕಾರ ತಂದು ನನ್ನ ಮಿತ್ತಿಗೆ ಅಗ್ನಿಚೇತ ಕಲಶ ಮಾತಾ ಅಭಿಷೇಕ ಮತ್ತು ನಡೆಗೆ ಅಗಲಗಲ ಬಿಂಬೋಪಾದಿ ಪೀಠೋಪಾದಿ ಪರಿಪೂರ್ಣ 14 ತಂದು ನಮ್ಮ ಸಂಸಾರದ ಸೊಡಮೃಗ ಸ್ಥಳದ ಗೃಹಕೃತ್ಯ ಮತ್ತು ತಾಪಚರಿತ ಗಂಡಕಗಳನ್ನು ಮತ್ತು ಮಾತಾ ಅಭಿಷ್ಟ ಕೈಗೂಡ ಆಗುತ್ತು ಅಂಜನೆ ಮಹಾಗಣಪತಿ ದೇವರ ಹಿನಿಯಾಪ್ತಿ ಮಾತು ಕೆಲಸ ನಿರ್ವಿಘ್ನದಿಂದ ಸಮಿತಿ ಪೂರ್ಣ ಅಪರಾಧ ಕೊಟ್ಟು ಕರ್ಮದ ಫಲನ ಒದಗಾದ ಸಂಸಾರ ಪೂರ್ಣ ಅಪರಾಧ ಬಂದು ಸೊನ್ನಗಳು ಗೊತ್ತಿದ್ದಾರ ಧರ್ಮದೇವರ ಮಹಾಗಣಪತಿ ದಿವ್ಯ ಚರಣಾರಗಳು ಪ್ರಾರ್ಥನೆ ಮಾಡ್ತಾರೆ ಪಂಡೆ ಅಗ್ನಯೇ ನಮಃ ಸ್ವಸ್ತಿ ಶ್ರದ್ಧಾ ಮೇಧಾ ಯಶಃ ಪ್ರಜ್ಞಾ ವಿದ್ಯಾ ಬುದ್ಧಿಂ
श्रियं बलं आयुष्यं तेजः आरोग्यं देहि मे अव्यवाहन देहि मे परमेश्वर गोविंदा गोविंदा नमस्कार ನಮ್ಮ ಕ್ಷೇತ್ರದ ಅಭಿವೃದ್ಧಿ ಕಾರಣರಾಯನ ಅಂಚನೆ ಪ್ರತಿಯೊಂದು ವಿಷಯನ ಮಾರ್ಗದರ್ಶನ ಕೊಡಲು ಪುನಃ ಶ್ರೀ ಸುದರ್ಶನ್ ಭಟ್ ಶ್ಯಾನ್ಭೋಗ್ ಅವರು ಮೇರೆನೆ ನಮ್ಮ ಟ್ರಸ್ಟ್ ಪದಾಧಿಕಾರಿ ನಕಲು ವೇದಿಕೆಯಲ್ಲಿ ತೊಂಬರಳು ಅಂಚನೆ ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನದ ಅಂಚನೆ ಗಟ್ಟಿ ಸಮಾಜದ ನಾಯಕ ಸ್ಥಾನಗಳು ಇಂಚಿಪ್ಪ ಗಡಿ ಪ್ರಧಾನ ಆದವತ್ತಿನ ನಾಯಕರು ಮೇಳೆಯರು ಇರುವರೆಲ್ಲ ನಮ್ಮ ವೇದಿಕೆ ಆಹ್ವಾನಿಸೋಡು ಮೆಸ್ಕಾಂದ ಲೆಕ್ಕ ನಿಯಂತ್ರಣಾಧಿಕಾರಿ ಉಮೇಶ್ ಗಟ್ಟಿ ಮೇರ್ಲ ವೇದಿಕೆ ಬರಡು ಸುರಭಿ ಸ್ಟೀಲ್ ತುಂಬೆ ನೇತ ಮಾಲಕರ ನವೀನ್ ಕುಮಾರ್ ಮೇರ್ಲ ವೇದಿಕೆ ಬರಡು ಒಂದೇ ಪಟ್ಟು ನಮ್ಮ ವೇದಿಕೆ ಸೇರುವಿರಾರು ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರು ಉಲ್ಲಾಲ್ ತಾಲೂಕದ ಹೊಸ ಅಧ್ಯಕ್ಷರಾಯನ ವಸಂತ್ ಕೊನಾಜೆ ಮೇರ್ಲ ವೇದಿಕೆ ಬರಡು ಪ್ಲೇಸ್ದ ಆರಂಭಗೆ ದೇವರಂಜಿ ಸುಗಿಪು ವಾಸುದೇವ ಕೋನಾಜೆ ಮೇರೆ ಪ್ರಾರ್ಥನೆಯೊಟ್ಟಿಗೆ ಈ ಸಭಾ ಕಾರ್ಯಕ್ರಮ ಆರಂಭಿಸೋಡು ಪ್ರಣದಿಕೆ ಅನ್ನೋದಿಲ್ಲ. ನಮಸ್ತೆ ಕಾಲಮ್ಮದೆ ಬುಲ್ಮದಪ್ಪೆ ನಮೋಸ್ತುತೆ. ವಾಸ್ತವ ಕೋನಾಜೆ ಮೇರೆಗೆ ಈತೆ ನಮ್ಮ ಟ್ರಸ್ಟ್ದ ಅಧ್ಯಕ್ಷರಾದ ಡಾಕ್ಟರ್ ಕಿರಣ್ ಕೊಟ್ಟತಜ್ಜೆ ಮೇರೆ ಪ್ಲೇಸ್ಗೆ ಬರ್ತಿನ ಬಿಣ್ಣೇರನ್ನು ಮೊಕ್ಕಿಡೆದುಕೊಂಡೇರು. ಕುಲಸ್ವಾಮಿ ಸೋಮನಾಥ ಗಡ್ಡಬರೊಂದು ನಮ್ಮನ್ನು ಮಿಂಚಿನ ಗ್ರಾಮದೇವರಾಯನ ಅರಸು ಮುಂಡತ್ತಾಯಿಗೆ ಅಂಚನೆ ಅಪ್ಪೆ ಉಳ್ಳಾಲ್ತಿ ಗಡ್ಡಬರೊಂದು ನಮ್ಮ ಕುಟುಂಬದ ಧರ್ಮದೈವಲಾಯನ ಅಪ್ಪೆ ಚಿಮಾದಿ ಬಂಟೆ ಮೈಸಂದಯೆ ರಕ್ತೇಶ್ವರಿಗಳಿಗೆ ನಾಗಬ್ರಹ್ಮ ಅಂಚನೆ ಬಲ್ಮದಪ್ಪೆ ಕಲ್ಲುರ್ಟಿ ಕಲ್ಕೊಡನ ಸಿರಿಪಾದಲಿಗೆ ಅಡ್ಡಬೂರೊಂದು ಬತ್ತಿನ ಗಣ್ಯ ವ್ಯಕ್ತಿಗಳನ್ನ ಅಂಚನೆ ಬತ್ತು ಸೇರಿನ ಕುಟುಂಬ ಸದಸ್ಯರನ್ನ ಅಂಚನೆ ಅಕಲ್ನ ಬಂಧು ಮಿತ್ರರನ್ನ ಓರ ಪರ ಓರದ ಭಕ್ತಾದಿಗಳನ್ನ ಉಡಲ್ ಹಿಂಜಿದು ಮೂಕೆಡು ಎದ್ಕೊಂಡೊಂದುಲ್ಲೆ ಇನ್ನಿತ ಈ ಪರ್ವಕಾಲಡು ಇನ್ನಿತ ಈ ಒಂದು ಶುಭ ದಿನಟ ಅಪ್ಪೆಗೆ ಸಿರಿ ಸಿಂಗಾರದ ಕೋಲೋತ್ಸವ ನಡಪೆರಂಡು ಐಕಾದ ಇನ್ನಿತ ದಿನಟ ಪೂರ್ವಭಾವಿಯಾದ ಗಣಹೋಮದೊಟ್ಟಿಗೆ ಶುದ್ಧಿ ಕಂಡ ಸಾಧು ಅಂಚನೆ ಇನ್ನಿತ ಒಂಜಿ ಎಲ್ಲಿಯ ಮಟ್ಟದ ಒಂದು ಕಾರ್ಯಕ್ರಮ ನಮ್ಮ ಆಯೋಜನೆ ಮಂತನೈತ ಮುಖ್ಯ ಉದ್ದೇಶ ಪಂಡ ಇನ್ನಿತ ಒಂಜಿ ಇಂಕ ನಮ್ಮ ಮಸ್ತ್ ದಿನದ ಕನಸಾಯಿನ ಕ್ಷೇತ್ರಕ್ಕೆ ಸಂಪರ್ಕ ಕಲ್ಪಿಸಿನ ಒಂದು ಶಾಶ್ವತ ರಸ್ತೆದ ಉದ್ಘಾಟನಾ ಸಮಾರಂಭ ಅದಕ್ಕೋಸ್ಕರ ನಮ್ಮ ಗುರುತದ ಅಂಚನೆ ಬಿನ್ನೇರು ನಾಯಕರು ಮೇಲೆ ಬೈದರು ವೈಯಕ್ತಿಕವಾಗಿ ಇನ್ವಿಟೇಷನ್ ಮಾಡ್ತಾ ಸ್ವಾಗತ ಮಾಡ್ತಾರಲ್ಲೇ ನಮ್ಮ ಒಂದು ಕನಸಿತ್ತನೆ ಪಂಡ ಒಯ್ಯೋ ಒಂದು ಕ್ಷೇತ್ರದ ಬುಲಚಿಲಿಗೆ ಒಂದು ಮೂಲಭೂತ ಸೌಕರ್ಯಗಳು ಒಂಜಾಯಿನ ರಸ್ತೆ ಸಂಪರ್ಕ ಭಾರಿ ಅಗತ್ಯ ಪಂಡ ರಸ್ತೆ ಸಂಪರ್ಕ ಇದ್ದಿಂದ ಕ್ಷೇತ್ರ ಮಾತ್ರ ತಂದು ಒವ್ವೇ ಒಂಜಿ ಜಾಗೆ ಗಂಡಲ ಆಯ್ಕೊಂಜಿ ಬೆಲೆ ಅತ್ತಂಡ ಆಯ್ತು ಒಂಜಿ ಬುಲಚಿಲ ಆವಡುಂದಾಂಡ ರಸ್ತೆ ಸಂಪರ್ಕ ಅತ್ಯಗತ್ಯ ಇತ್ತದ ಈ ಒಂಜಿ ಕಾಲಘಟ್ಟಡು ನಂಗೆ ರಸ್ತೆ ಸಂಪರ್ಕ ಇದ್ದಂದೆ ನರಮನಿಗೆ ಕಾರ್ಯಕ್ರಮಗಳಿಗೆ ಎಲ್ಲರೂ ಪೋಪುನೆ ಇಚ್ಚಿರು ಐನಡ್ದವರ ಅಂಚಿನ ಒಂಜಿ ರಸ್ತೆ ಸಂಪರ್ಕ ಆಯನು ಈ ಒಂಜಿ ಈ ಪರ್ವಕಾಲಡು ಆ ಒಂಜಿ ಕನಸು ಸಾಕಾರ ಅಂಡು ಅವು ಇಂಕಲ್ನ ಯೋಗನೆ ಅಪ್ಪನೆ ಒಂಜಿ ಪ್ರೇರಣೆ ನಮ್ಮ ಒಂಜಿ ಜಸ್ಟ್ ಪ್ರಯತ್ನ ಮಾತ್ರ ಅವು ಈ ಸಂದರ್ಭಡು ಕೂಡಿದು ಬತ್ತಿನ ನಮ್ಮ ಭಾಗ್ಯನೇ ಸರಿ ಅಂಚನೆ ನಮ್ಮ ಜುಮಾದಿ ಸಾನದ ಅಡೆ ವಿದ್ಯುತ್ ಸಂಪರ್ಕದ ಮೀಟರ್ ಇಂಕಲ ಈತ ಸಮಯ ಕಾತೊಂದಿತ್ತ ಅಡೆಗಳ ಆ ವಿದ್ಯುತ್ ಸಂಪರ್ಕಕ್ಕೆ ಮೀಟರ್ಲ ಇನಿಯೇ ಬತ್ತದ ನಮ್ಗೆ ಕೈ ಸೇರಿದಂಡು ಅವಳ ನಮ್ಮ ಯೋಗನೆ ಸರಿ ಅವಂಜಿ ನಮ್ಮ ಅಪ್ಪೆಗೆ ಧರ್ಮದೈವಲಿಗೆ ಏತು ನಮ್ಮ ತರೆ ತಗ್ಗಂಡಲ್ಲ ಅವು ಕಮ್ಮಿ ಅಂಚನೆ ಏನಿತ ಕಾರ್ಯಕ್ರಮಕ್ಕೆ ಸುರುಕಾದ ನಮ್ಮ ಊರದ ತಂತ್ರಿಲಾಯನ್ನ ಸುದರ್ಶನ ಭಟ್ರು ಬೇರೆ ನಮ್ಮ
ಸುರುಳ್ದಿಂಚನೆ ನಮ್ಮ ಈ ಒಂದು ಎರಡು ಕ್ಷೇತ್ರದ ಸುರುಳ್ದಿಂಚನೆ ನಮ್ಗೆ ಬೆರಿ ಸಹಾಯ ಆದ ಮಾರ್ಗದರ್ಶಕರಾದ ಪ್ರತಿಯೊಂದು ಕೆಲಸವುಳ್ಳ ನಮ್ಮ ಬೆರಿಬೊಟ್ಟದು ಇಂಕಲುಲ್ಲ ಯಾನುಲ್ಲ ನಿಕಲ್ ದುಂಪೋಲೆ ಪೂರ ಆ ಒಂದು ಪೋಪುಂಡು ಪಂಡದು ಈತೊಂಜಿ ಕಾರ್ಯಲ್ಲ ಈತೊಂಜಿ ಬೇಗ ಕೈಗೂಡದ ಸೇರೋಡಾಂಡ ಐಕೆ ನಮ್ಮ ಸುದರ್ಶನ ಭಟ್ರನ ಪಾತ್ರ ಅತಿ ಮಹತ್ವವಾಯನ ಅತಿ ಮುಖ್ಯವಾಯನ ಅಂಚ ಪಂಪನೇಟ ಅತಿಶಯೋಕ್ತಿ ದಾಲಜ್ಜಿ ಅವು ವಾಸ್ತವ ಅಂಚ ಆರೆ ನಮ್ಮ ಕಾರ್ಯಕ್ರಮ ಏನು ಗೈದಿನ ನಮ್ಮ ಭಾಗ್ಯ ಅರೇನು ಯಾನು ಸ್ಪಷ್ಟದ ಪರವಾದ ಅಂಚೆ ಕುಟುಂಬದ ಸರ್ವ ಸದಸ್ಯನ ಪರವಾದ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡು ಎದ್ಕೊಂಡೊಂದಿಲ್ಲ ಶ್ರೀ ಸುದರ್ಶನ ಭಟ್ರಿಗೆ ಮಾಧವ್ ಗಟ್ಟಿ ಕೆಳಗಿನ ಮನೆ ತಾಂಬೂಲ ಕೊರದು ಅವ್ರನ್ನ ಮೋಕೆಡು ಎದ್ಕೊಂಡು ಅಂಚನೆ ನಮ್ಮ ಕುಟುಂಬದ ಹಿರಿಸ್ತಾ ನಡುತ್ತಿನ ನಾಯಗಿರು ಬಕ್ಕ ಮೇಲ್ಡಿಯರ್ 2 ಜನಲ ಕೈ ಸೇರಿದ್ರೆ ಅಂಚ ಹರಿಶ್ಚಂದ್ರ ಗಟ್ಟಿ ಯಾನೆ ನಾಯಗಿರು ನಮ್ಮ ಕುಟುಂಬದ ಮಿತ್ರ ಪ್ರೀತಿ ಇದು ನಮ್ಮ ಲೆಪ್ಪೋಲೆಗೆ ಬತ್ತದೇರಿ ಅರೆಲ್ನ ಈ ಸಂದರ್ಭಗಳು ಮೋಕೆಡು ಎತ್ಕೊಂಡೊಂದಿಲ್ಲ ನಮ್ಮ ಪ್ರೀತಿಯ ಲೆಪ್ಪೋಲೆಗೆ ಬೈದಿನ ನಾಯಕರಿಗೆ ಕ್ಷೇತ್ರ ಚಾಕ್ರಿದಾರನ ದಿನೇಶ್ ಗಟ್ಟಿ ಕೊರಂತೋಡಿ ಬೇಮಂತದ್ದು ತಾಂಬೂಲ ಕೊರದು ಗೌರವಿಸಿ ಎತ್ಕೊಂಡು ಅಂಚನೆ ಮೇಲ್ಡಿರಾಯಿನ ಯಾದವ್ ಗಟ್ಟಿಯಾನೆ ಮೇಲ್ಡಿರೆ ಮೇರೆಗಳನ್ನ ಕುಟುಂಬದ ಪರವಾದ ಟ್ರಸ್ಟ್ದ ಪರವಾದ ಮೋಕೆಡು ಎದ್ಕೊಂಡೊಂದಿಲ್ಲ ಮೇಲ್ಡರಾಯಿನ ಯಾದವ್ ಮೇರೆಗೆ ನರಸಿಂಹಗಟ್ಟಿ ಕುರ್ನಾಡು ತಾಂಬೂಲ ಕೊರದು ಸ್ವಾಗತ ಮಾಡಿಕೊಡು ಅಂಚನೆ ಬೊಕ್ಕಡು ಬಿನ್ನೆ ಉಮೇಶ್ ಗಟ್ಟಿ ಮೆಸ್ಕಾಂದ ಡೆಪ್ಯೂಟಿ ಕಂಟ್ರೋಲರ್ ಅದಲ್ಲರು ಅಂಚನೆಗಳನ್ನ ಸಮಾಜದ ಮುರಣಿಯಾಯಿನ ಅಮೃತ ಮಹೋತ್ಸವದ ಉಪಾಧ್ಯಕ್ಷರಾದ ಕಾರ್ಯಕಾರಿ ಸಮಿತಿದ ಕಾರ್ಯನಿರ್ವಹಣಾ ಮಂತ್ರಿನ ಪುಗರ್ತೆನ ಪಡೆಯಿನ ಮೆಸ್ಕಾಂ ಉಮೇಶ್ ಗಟ್ಟಿ ಅಲ್ರಿಗೆ ಇಂಕಲ್ನ ಟ್ರಸ್ಟ್ ಪರವಾದ ಅಂಚನೆ ಕುಟುಂಬದ ಸರ್ವ ಸದಸ್ಯರನ ಪರವಾದಲ ಯಾನ ಮೋಕೆಡು ಸ್ವಾಗತ ಸಂದಾಯ ಅಂತಂದುಲ್ಲೆ ಉಮೇಶ್ ಗಟ್ಟಿಯಲ್ಲಿಗೆ ಕೇಶವ್ ಗಟ್ಟಿ ಪಿಲಾರ್ ಮೇರೆ ತಾಂಬೂಲ ಕೊರದು ಸ್ವಾಗತ ಮಾಡಿಕೊಡು ಅಂಚನೆ ಬುಕ್ಕಡಿ ಬಿನ್ನೆ ನಮ್ಮ ಸುರಭಿ ಸ್ಟೀಲ್ಸ್ ತುಂಬೆ ಮೇರ್ನ ಮಾಲಕರಾಯನ ನವೀನ್ ಕುಮಾರ್ ಸಾರಿ ಬೇರೆ ಬತ್ ಸೇರಿದರೆ ಅಪ್ಪನ ಮುಖ್ಯ ಪ್ರಮುಖ ಆರಾಧಕರು ಮಾತ್ರ ಕೊಡುಗೆ ದಾನಿಯಾದಲ ಪೂರ ಅಪ್ಪನ ಕಾರ್ಯಕ್ರಮಗಳು ಹಾಜರಾದ ಪಾಲ್ಪಡೆದು ನಮಗೆ ಮಾತಾಡೀತಿಲ್ಲ ಅಂಚನೆ ನಮಗೆ ಒಂಜಿ ಮುಲ್ಪದೊಂಜಿ ಸ್ಟೀಲ್ದ ಒಂಜಿ ಫರ್ನಿಚರ್ ಆವಡ್ತಂಡು ಸ್ಟೈಕ್ ಮಸ್ತ್ ಹೂವಗಡೆಲ್ಲ ತೂಡ್ಲ ಓವ್ಲ ನಂಗೆ ಅವು ಸರಿಯಾದ ಬತ್ತಜಿ ಫೈನಲಿ ಅಪ್ಪನ ಒಂಜಿ ಪ್ರೇರಣೆನ ದಾನ್ನ ಭಾಗ್ಯನ ದಾನ್ನ ಅರ್ನ ಮುಖಾಂತರ ಅವು ಕೈ ಸೇರಿದು ಬತ್ತಂಡು ಅವಳ ನಮ್ಮ ಒಂಜಿ ಯೋಗನೆ ಸರಿ ಅಂಚಿನ ನವೀನ್ ಕುಮಾರ್ ಸುರಭಿ ಸ್ಟೀಲ್ಸ್ ತುಂಬೆ ಮೇರೆಗೆ ಮೋಕೆದಿಂಜಿನ ಸ್ವಾಗತ ಟ್ರಸ್ಟ್ ಪರವಾದಲ ಕುಟುಂಬ ಸದಸ್ಯನ ಸರವಾದ ಮಂತೊಂದುಲ್ಲೆ ನವೀನ್ ಕುಮಾರ್ ಮೇರೆಗೆ ಬಾಲಕೃಷ್ಣ ಗಟ್ಟಿ ಪಿಲಾರ್ ತಾಂಬೂಲ ಕೊರದು ಸ್ವಾಗತಿಸೋಡು ಅಂಚನೆ ನಮ್ಮ ರಾಯನ ಬೊಕ್ಕಡಿ ಯುವ ಪತ್ರಕರ್ತೆ ಅಂಚನೆ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘ ಉಳ್ಳಾಲ ತಾಲೂಕು ನೆತ್ತ ಅಧ್ಯಕ್ಷರಾಯನ ವಸಂತ ಎನ್ ಮೇರೆಗಳ ಬೇರೆ ನಮ್ಮೊಟ್ಟಿಗೆ ಸುರುಳ್ದಿಂಚನೆ ಇತ್ತಿನ ಅಂಚನೆ ಕ್ಷೇತ್ರದ ಬುಲಚ್ಚಲಿಗೆ ಪರೋಕ್ಷವಾದಲ ಮಸ್ತ್ ಸಹಾಯ ಮಂತನ ಅಂಚನೆ ಒಂಜಿ ಶ್ರಮಿಸಿನ ಒಂಜಿ ವ್ಯಕ್ತಿ ಮೇರ್ಲ ನಮ್ಮೊಟ್ಟಿಗೆ ಕೈ ಸೇರಿದರೆ ಆರಿನ ಇಡೆಗೆ ಈ ಸಂದರ್ಭಡು ಟ್ರಸ್ಟ್ದ ಪರವಾದಲ ಸಂಘದ ಸಮಿತಿ ಕುಟುಂಬದ ಸರ್ವ ಸದಸ್ಯನ ಪರವಾದಲ ಮೋಕೆದಿಂಜದ ಸ್ವಾಗತ ಮಂತ ವಸಂತ ಎನ್ ಕೋನ ಜಮೇರಿಗೆ ಸುವಾಸಿನಿ ಕುಟತ ಜಮೇರು ತಾಂಬೂಲ ಕೊರದು ಸ್ವಾಗತಿಸೋಡು ಅಂಚನೆ ಬತ್ತು ಸೇರಿನ ಸರ್ವ ಸದಸ್ಯರುಗಳ ಕುಟುಂಬಸ್ಥರುಗಳ ಭಿನ್ನರುಗಳ ಪತ್ರಕರ್ತರುಗಳ ಮಾತಾಡೀತಿಗಳ ಈ ಸಂದರ್ಭಡು ಸಹಕಾರ ಮಂತ್ರದ ಇದನ್ನ ಸರ್ವರೆಗಳ ಕುಡರ ಯಾನ ಹುಡಲ್ದಿಂದಿದ್ದು ಸ್ವಾಗತ ಸಂದಾಯ ಮತ್ತೊಂದು ಇನ್ನು ಸ್ವಾಗತ ಕಾರ್ಯಕ್ರಮವನ್ನು ಮುಕ್ತಾಯಿಸೋಣ. ನಮಸ್ಕಾರ. ಬಂಧುಗಳಿಗೆ ವಿಶೇಷವಾದ ಗ್ರಾಮಸ್ಥರಿಗೆಲ್ಲ ಭಿನ್ನರಿಗೆಲ್ಲ ಮೋಕೆಡೆ ಎತ್ಕೊಂಡು ಸಭಾ ಕಾರ್ಯಕ್ರಮ ತುಂಬಿಕೊಳ್ಳೋಣ. ಅಂಚೆನೆ ನಮ್ಮ ಈ ಸರಳ ಕಾರ್ಯಕ್ರಮದ ಉದ್ದೇಶ ಪಂಡ ಎನ್ನ ಕಡೆ ಪ್ರಾಸಾಗಡ ಪನ್ಲಕ್ಕನೆ ಸುಮಾರು 7 ವರ್ಷದಂಚಿ ಈ ಕ್ಷೇತ್ರ ಪ್ರಾರಂಭ ಆದ ಇನಿಕಾನಾಗ ಐಕೊಂಜಿ ಶಾಶ್ವತ ರಸ್ತೆ ಬೋರ್ಡು ಮಾರ್ಗ ಬೋರ್ಡು ಪಂಪಿನ ಉದ್ದೇಶಡ್ ಹಲವು ಪ್ರಯತ್ನ ನಡುತ್ತನಲ್ಲ ಅವು 2029 ಇಸ್ವಿ ಈ ಪುಣ್ಯ ದಿನ ತಾನಿ ಕೈಗೂಡು ಈ ಕೈಗೂಡ್ಯರೆ ನಂಗೆ ಹಲವಾರು ಮನಸ್ಸು ದಾಖಲೆ ಎಡ್ಡೆ ಸಹೃದಯ ಬಂದುಲು ಆ ರಸ್ತೆ ಬೋರ್ಡಾಂಡ ಈಗ ಮಲ್ಲ ಮನಸ್ಸು ಬೋಡು ದಾದ ಬಂಡ ಜಾಗ ಕೊರಪು ನಾವು ಒಂಜಿ ಇನ್ನಿತ್ತು ಜಾಗೆಗೆ ಇನಿ ಸಂಘರ್ಷ ಅದು ಕೋರ್ಟು ಮೆಟ್ಟಲು ಹೋಪುನ ಸಂದರ್ಭ ಅಂಚಿನ ಅಲ್ಪ
ಮಸ್ತ್ ಜಾಗೆನ್ ಕೊರದು ಅಪ್ಪೆನ ಒಂಜಿ ರಸ್ತೆ ಅಂದ ನಂಕ್ಲ ಒಂಜಿ ಶಾಶ್ವತವೇನ ಅಪ್ಪೆ ಎಡ್ಡೆನ ಎಂಕಲ್ ಎಡ್ಡೆವು ಗ್ರಾಮ ಎಡ್ಡೆವು ಊರು ಎಡ್ಡೆವು ನಮ್ಮ ಸಂಸಾರ ಎಡ್ಡೆವು ಪನ್ಪಿನ ಒಂಜಿ ಯೋಚನೆ ಮಲ್ಲ ಮನಸ್ಸಿಡು ಅಕ್ಲು ನಮ್ಕ್ ಬುಡ್ದು ಕೊಡ್ನೇದವರ ಇನಿ ಪೊರ್ಲುದ ರಸ್ತೆ ಆತಂಡು ಅಂಚ ಈ ರಸ್ತೆದ ದಾನಿನಕ್ಲಿನ ಒಂಜಿ ಗೌರವಿಸಿ ನಾವು ನಮ್ಮ ಕರ್ತವ್ಯ ಅದೊಂದು ಅಂಚೆನೆ ಯಾನ್ ಪುದರ್ ಪಣ ಇತ್ಲಕನೆ ವೇದಿಕೆಗೆ ಸುರುಕಾದ ನಮ್ಮ ಸಾನಗುಲ ಕ್ಷೇತ್ರಗುಲ 2014 ಇಸ್ವಿಡ್ ಜಾಗೆ ಬುಡ್ದು ಕೋರ್ತಿನಾರು ಶೇಖರ್ ಬೊಲ್ಲಕುಮೇರ್ ಶೇಖರ್ ಪೂಜಾರಿ ಬೊಲ್ಲಕುಮೇರ್ ಬೇರೆ ವೇದಿಕೆ ಬರಡು ದಯಮಲ್ತಿದ್ದು ಬೇರೆ ಈ ರಸ್ತೆಗೆಲ್ಲ ನಮಕ್ ಆರು ಒಂಜಿ ಎಂಕ್ ವೇದಿಕೆ ಬಡ್ಜಿ ఆయన ಅಪ್ಪೆ ಕೊರ್ನ ಜಾಗೆನ 10 ಜನಕ್ಕೆ ಬಡ್ಚಿ ఆయన ತೆರಿಪಾವನ ಬಡ್ಚಿ ಬನ್ನುವ ವಿಷಯ ಆಂಡಲ ನಮ್ಮ ಕ್ಷೇತ್ರದ ಪರವಾದ ಅರಣ್ಯ ಗೌರವಿಸಿದ ನಮ್ಮ ಕರ್ತವ್ಯ ಕ್ಷೇತ್ರದ ಬುಲಿಚಲಿಗೆ ನಮ್ಮ ಸಹಕಾರ ಮಲ್ಪನ ಪದ್ಮನಾಭ ಗಟ್ಟಿ ಕಲಗನವನೇ ಬೇರ್ಲ ವೇದಿಕೆ ಬರಡು ದಯಮಲ್ತಿದ್ದು ಅಪ್ಪೆನ ಗೌರವನ ಸ್ವೀಕಾರ ಮಲ್ಪಡು ಅಂಚನೆ ವರದರಾಜ್ ಕೋನಾಜೆ ವರದರಾಜ್ ಬಲ್ಲಕುಮೇರ್ ಮೇರ್ಲ ವೇದಿಕೆ ಬರ್ತದೆ ಅಪ್ಪೆನ ಪ್ರಸಾದ ತೊಂದ್ರೆ ದುಂಬಾವಡು ದಯಮಲ್ತದೆ ವರದರಾಜ್ ಬಲ್ಲಕುಮೇರ್ ಅಂಚನೆ ವಿಶೇಷವಾದ ತಿಮೋತಿ ಡಿಸೋಜ ಅರ್ಲ ವೇದಿಕೆ ಬರ್ತದೆ ಅಪ್ಪೆನ ಗೌರವಕ್ಕೆ ನೋಡು ಧರ್ಮ ಬೇತನೆಲ್ಲ ದೇವರು ಒಂಜಿ ಪನ್ಪಿನ ನಂಬಿಕೆಡು ಉಪ್ಪುನಾರು ಹಾರು ಈ ಕ್ಷೇತ್ರದ ಐಬಕ್ಕ ಹಲವಾರು ಕ್ಷೇತ್ರ ಕೋಲೋತ್ಸವ ಸಂದರ್ಭಡ್ ಅರ ತೋಟದನೆ ತಿರಿ ಬೊಂಡ ಬಜ್ಜಿ ಇವರು ಕೊರ್ಪುನಂಜಿ ವಾಡಿಕೆಡಾರು ದೀವಂದೇರು ಅಂಚಿನಾರು ಇನ್ನು ಈ ರಸ್ತೆ ನೀರೋಡನ್ನ ಮಲ್ಲ ಪಾತ್ರ ವಹಿಸಿದೇರಾರು ಅಂಚಿನ ತಿಮ್ಮತ್ತನಗಲ ಸ್ವಾಗತ ಮಲ್ತೊಂದು ಅವರೊಟ್ಟಿಗೆ ಆರ್ನ ಬಂದು ಲಿಗೋರು ಡಿಸೋಜ ಅವರು ದೂರಡುಲೇರು ಬರ್ರೆ ಆಪುಜಿ ಆರ್ನ ಪುದರ್ನ ಮೂಲ ನೆಂಪು ಅಂತಂದೊಂದ್ವಾ ಅಂಚನೆ ಈ ಆರ್ಥಿಕವಾದ ನಂಗೆ ಪರೋಕ್ಷದ ಸಹಕಾರ ಮಂತ್ರಿನಾರು ಚಂದ್ರಶೇಖರ್ ಗಟ್ಟಿ ಅಂದಾಡಿ ಆರ್ಲ ಒಂದು ತಡವಾದ ಸೇರುವನೇರು ಅಂಚನೆ JCBದ ಈ ರಸ್ತೆ ಅವಡಂಡ ಐಕೆ ಯಂತ್ರೋಪಕರಣದ ಸಹಾಯ ಬೋರ್ಡು ಅಂಚೆ JCBದ ಒಂದು 5 ದಿನ ಕಾಲ ನಂಗೆ ನಿರಂತರವಾದ JCBನ ಕೊರದು ಸಹಕಾರ ಮಂತ್ರಿನಾರು ರಾಮಚಂದ್ರ ಗಟ್ಟಿ ಮೀಯ ಪದವು ಮೇರೆಗೆಲ್ಲ ಬೊಕ್ಕ ಬಯ್ಯನ ಕೈ ಸೇರುವೇರು ಅರೆಲ್ಲ ಈ ಪೊರ್ತುಡೆಂಕ್ಲು ಸ್ಮರಣೆ ಮಂತೊಂದು ಬೊಕ್ಕ ನಮ್ಮ ಈ ಮೂಲತ ಕ್ಷೇತ್ರದ 7 ವರ್ಷದ ಇಂಚ ವಿದ್ಯುತ್ ಅಲಂಕಾರ ಸೇವೆ ಮಂತದ್ದು ಅತ್ಯಂತ ರೀಸನಬಲ್ ರೇಟ್ಗೆ ಒಂಜಿ ನಮಕ್ ವ್ಯವಸ್ಥೆ ಮಂತೊಂದು ಕೊರ್ಪುನಾರು ನಮ್ಮ ವೈದ್ಯನಾಥ ಸೌಂಡ್ ಸಿಸ್ಟಮ್ ಮುಚ್ಚಿಲಕೋಡಿ ನೇತ ಮಾಲಕೇರಂದು ಸುಜನ ಶೆಟ್ಟಿಗಾರ್ ಬೇರ್ಲ ವೇದಿಕೆ ಬರ್ತದೆ ದಯಮಂತದ್ದು ಗೌರವ ಸ್ವೀಕಾರ ಮಾಡ್ಪಡು ಅಪ್ಪೇನ ಈ ಸಾನ್ನಿಧ್ಯ ಈತ ಪೊರ್ಲು ಸಿಂಗರಾಡಂಡ 2 ದಿನದ ಇಂಚ ಬಣ್ಣಗಾರಿಕೆ ಬಿಡ್ದು ಕೋಡದ ರಾತ್ರಿ ದಿನ ನಡೀರ್ಲ ಮಟ್ಟ ಪೂತ ಅಲಂಕಾರನ ಪ್ರತಿ ವರ್ಷ 7 ವರ್ಷದ ಇಂಚ ನಿರಂತರವಾದ ಹಿರಿಯ ವ್ಯಕ್ತಿ ಏಕ ವ್ಯಕ್ತಿ 1 ಜನ ಸಹಾಯಕರು ಪೇರಾರೆ ಆತೆ ఒక ಪೂರ 6 ವ್ಯಕ್ತಿ 6 ಮಂತೊಂದು ಪೇರು ಅಂಚಿನ ವ್ಯಕ್ತಿ ದೇವದಾಸ್ ಬಿ ಕೋನಾಜೆ ಮೇರ್ಲ ಅಪ್ಪನ ಚಾವಡಿಗೆ ಬರ್ತದೆ ಈ ಗೌರವ ಸ್ವೀಕಾರ ಅಂತಾರೆ ದುಂಬಾವಡು ದಯಮಲ್ತದು ಒಂದು ಅಪ್ಪನ ಪ್ರಸಾದ ಒಂದು ಸನ್ಮಾನತ್ತು ದಯಮಲ್ತದು ಮಾತೆರ್ಲ ಕೈ ಸೇರಿದವರ ಈ ಉತ್ಸವ ಪೊರ್ಲಾಪಂಡು ನನ್ನ ದುಂಬಗಲ ನಿಖಿಲ ಸಹಯೋಗ ಸಹಕಾರ ಈ ಕ್ಷೇತ್ರ ಉಪ್ಪಾಡು ಅಪ್ಪ ನಂಗೆ ಮಾತೆ ಲೆಡ್ಡ ಮನ್ಪಡು ಪಂಡದು ಈ 5 ಜನರನ್ನ ನಮ್ಮ ವೇದಿಕೆ ಗಣ್ಯರನ್ನ ಗೌರವಿಸೋಡು ಪಂಡದು ಕೇಳೋದಿಲ್ಲ.
ಇಲ್ಲೇ ಕಾರ್ಯಕ್ರಮ ಉಂಟು ಬರಡು ಬಂದಿರು ಭಾರಿ ಸಂತೋಷ ಆಗ ದಾದ ಬಣ್ಣಗ ನಮ್ಮ ಕುಟುಂಬ ಒಟ್ಟು ಸೇರಿದ ದೈವ ಆರಾಧನೆ ಮಲ್ಪಣ ಮಲ್ಲ ಸಂಗತಿ ಆಯ್ತು ಕಾಸುಬಾಡ್ನ ಮಲ್ಲ ಸಂಗತಿ ಆಯ್ತು ಆ ಆರಾಧನೆ ಮಂತನಕ್ಕೆ ಶಕ್ತಿನ ಐನು ಉರಿತೊಂಡ ನಮ್ಮ ನಂಕ ಬಿಡ್ತಾನ ಕೆಲವರ ಪೇರು ಇಂಕ್ಲು ಈತ ಖರ್ಚು ಮಂತ ದೈವಾಲಯನ ಆರಾಧನೆ ಮಂತ ದಾದ ಅಣ್ಣಂದು ದಾದ ಅಂಟಿಂಚಿನ ಬರ್ಪುಣಿ ಕುಟುಂಬದಲ್ಲಿ ಬರ್ಪುಣಿ ನಮ್ಮ ಒಂತಿಗೆನ ಕೊಂಡು ನಾಲ್ ಟೈಂದಿ ಪಾತೆರ್ನ ನಂಜಿ ಮಸಾರ ಪಾತೆರ್ನ ಲಕ್ಕೊಂದು ಐನತ್ತು ಏಪಲ ಕುಟುಂಬದ ಒಂಜಿ ನೆಂಪುದಿಲ್ಲ ನಮ್ಮ ಕುಟುಂಬದ ದೈವದ ಕೈತಲ್ಲಿ ಸೇರ್ದ ನಮ್ಮ ತಾವು ತರವಂತಿಗೆ ಪಾಡೋಡೆ ಬಾಡಿಜ ಡಾಪುಜಿ ಕಾರ್ಯಕ್ರಮ ಮಲ್ಪೇರ ಅಪ್ಪುಜಿ ಐಟ್ಲ ಏನು ಬನ್ನಿಯರಂಡು ಇಜ್ಜನ ಹಾಕ್ಲ ನಿಕ್ಲು ಒತ್ತಾಯ ಮಲ್ಪೋಚೆ ಇಂದು ಇತ್ತಿನ ತಾಕ್ಲ ತಾನ ಶಕ್ತಿ ಕೊರ್ಪೆ ಇತ್ತಿನ ಹಾಕ್ಲು ಅಂತೆ ಜಾಸ್ತಿ ಬಾಡ್ಲೆ ಏತ 3 ಸಾವಿರ 5 ಸಾವಿರ ಬಾಡ್ತಾ ಇರತ್ತೆ ನಮ್ಮಲಾತು ಕೊರಕ ದಾಡ 5 ಲಕ್ಷ ಕೋಟಿ ಗಟ್ಟಲೆ ಬಾಂಡ ಆಯ್ಲ ಕೊರ್ಪುಣಿ ಆತ ಏರ ಭಕ್ತಿ ಉಪ್ಪಂದನೆ ನಮ್ಮ ಅಪ್ಪೆನ ಸೇವೆ ಮಲ್ಪುಣಿ ನಮ್ಮ ದೈವ ದೇವರನ್ನ ಬೇಲೆ ಅನ್ಪುಣಿ ಆ ಕ್ಷೇತ್ರ ನಮ್ಮ ಏತ್ ಬರ್ಲ ವರ್ಷಗೊರ ಕಲಶಂ ಆಯ್ತದೆ ಭಟ್ರ ಬತ್ತು ಹೋಮ ಆದ ಕಲಶಂ ಆಯ್ತದ ಐನು ಪುರ್ಲು ಮಲ್ಪಾರು ದಾದವನ್ನಾಗ ಒಂಜಿ ವರ್ಷೋಡು ಆ ಕ್ಷೇತ್ರ ಬರ್ತದೆ ಎಡ್ಡೆಲ ಮಣ್ಪುಣಾಕಲು ಉಪ್ಪೇರು ಹಾಳ್ಲ ಮಣ್ಪುಣಾಕಲು ಉಪ್ಪೇರು ಕೆಲವರು ತಮ್ಮ ಎಂಕ್ಲ ಇಂಚೆ ಕಷ್ಟ ಆತಂಡಿ ಅನ್ನ ಕಷ್ಟನ ಪರಿಹಾರ ಮಲ್ಪಲ್ಲ ಜೋಕ್ಲ ಸಂಸಾರ ನೆಡ್ಡೆ ಮಲ್ಪಲ್ಲ ಅಂತ ಪ್ರಾರ್ಥನೆ ಅವು ಸ್ವಾಭಾವಿಕ ನಮ್ಮ ಪ್ರಾರ್ಥನೆ ಕೆಲವರು ನೋಡಂದ ಮುರಂದ ಮೀಟಿಂಗ್ ಆ ಇಂಚ ಬಾತಿರ ಆ ನೀಯೇ ತಗೊಂಡು ನಾವ ಇಂದು ಮಣ್ಪುಣಾಕಲ ಪೇರು ದೇವರು ತದಾಸ್ತೊಂಡು ಪೇರಿಗೆ ಮಾತೆಕ್ಕಲ್ಲ ಆಂಡ ಎಡ್ಡೆ ಬಣ್ಣಟ್ಟೆ ಕ್ಷೇತ್ರ ಬೆಳಗೊಂದು ಒಪ್ಪಣ ಹಾಳು ನಮ್ಮ ಏರ್ಸಾದೀನೇನು ಆತನಗ ಕ್ಷೇತ್ರದ ಕಲೆ ಕಾರ್ಣಿಕ ಕಡಿಮೆ ಆದರ್ಪುಣಿ ಐಕೆ ದೇವಸ್ಥಾನಲ್ಲಿಗೆ 16 ವರ್ಷಗರ ಬ್ರಹ್ಮಲಾಶ ಅನ್ಪುಣಿ ಅಲ್ವಾ ತಂತಿರ್ದಾರೆಗ ಭಟ್ರನಾಕಲಿಗೆ ಬಂಜಿಂಜಾರೆಗತ್ತು ಆ 16 ವರ್ಷ ಮುಟ್ಟಾಗ ಭಕ್ತಿ ಒರಿ ಬತ್ತದು ಎಡ್ಡೆ ಬಡ ಕಲುವೆ ಬತ್ತದು ಎಂಕಲ ಒಂಜಿ ಪ್ರಶ್ನೆದಾರೆಗಳು ಒಂಜಿ ಚರ್ಚೆ ಅಂಡು ಒಂಜಿ ಟೈಮುಂಡು ಅಲ್ಲ ಈ ಥರ ಇದು ಮಾಡುವುದಾದ್ರೆ ನಾವು ಆಗದೆ ದೇವರನ್ನು ಆರಾಧನೆ ಮಾಡೋದಕ್ಕೆ ಎಂದು ಆ ರೀತಿ ತೀರ್ಬೋರು ತುಂಬೆಡು ತುಂಗೇರಿಂದಿತ್ತೀರ ಭಾರಿ ಅಡ್ಡ ಪ್ರಶ್ನೆದಾರ ಆಯುರ್ವೇದಿಕ ಮರ್ದದಲ್ಲ ಕಾರಣ ನಿಧಾನ ಭಾರಿ ಕ್ರಮತ್ತ ಆಟವಣ್ಣ ಅಂದೇರು ನೋಡಿ ದೇವಸ್ಥಾನಕ್ಕೆ ಕಳ್ಳ ಸಮೇತ ಸುರು ಬಂದು ಸ್ವಾಮಿ ದೇವರ ನಾನು ಮಾಡುವಂಥ ಉದ್ಯೋಗಕ್ಕೆ ನನಗೆ ಅನುಗ್ರಹ ಮಾಡು ಅಂತೇಳಿ ಸುರುವಿಗೆ ಅಡ್ಡ ಬೀಳ್ತಾನೆ ದೇವರ ತಥಾಸ್ತು ಹೇಳ್ತಾರೆ ತಥಾಸ್ತು ಹೇಳಿದ ಮೇಲೆ ಕೈ ಹಾಕಿದವರ ದೇವರ ಕಿರೀಟಕ್ಕೆ ಕೈ ಹಾಕ್ತಾನೆ ಇಲ್ಲ ಕುತ್ತಿಗೆ ಎದ್ದು ಚಿನ್ನಕ್ಕೆ ಕೈ ಹಾಕ್ತಾನೆ ದೇವರು ತಥಾಸ್ತು ಹೇಳಿ ಹಾಕಿದೆ ಮತ್ತೆ ಏನು ಮಾಡಲಿಕ್ಕೆ ಸಾಧ್ಯ ಇಲ್ಲ ಆಂಡ ವರದ ಮಟ್ಟಿಗೆ ಪತ್ತೊಂದು ಒಪ್ಪಿ ಮನದಲ್ಲಿ ಭಕ್ತರು ಸೇರಿದು ಅಮ್ಮ ನಿಕ್ಲೆಗೆ ಮಂತಿಂಚಿಂದ ಸೋತರು ಈ ಕ್ಷೇತ್ರ ಇಂಚಾಡ ಎಂಕ್ಲೆ ರಕ್ಷಣೆ ಮಲ್ಪನ ಕ್ಲಿಯರ್ವನ್ನ ಕೂಡ ಹಾಕೊಂಡ್ರು ದೇವರು ಆಯನು ಕೆಲವು ಕಡೆ ಇದ್ದಲ್ಲ ಕುಟ್ಟತ್ತ ಜನ ನೀ ಬಂಗಾರ ರಕ್ಕದ್ವೇನ ಕಾಣತ್ತೋದ ಕಡತ್ತೋದ ಆಯ್ ಗುಡ್ಡೆ ಹಿಡಿದಿದ್ರೆ ನಾವು ಅಲ್ಪನೆ ಬಾಕಿ ಬಕ್ಕ ತಿಕ್ಕೇರಿ ಅವು ತಿಕ್ಕುಣ ದಿಕ್ಕುವೇರೆ ಒಂಜತ್ತ ಒಂಜಿ ಆಂಡ ನಮ್ಮ ಏಪಲ್ಲ ನಂಗೆ ಕಷ್ಟ ಬನ್ನಗಲ ದೈವ ದೇವರು ನೆರಿಯರೆ ಬಲ್ಲಿ ಸುಖ ಬನ್ನ ಅಹಂಕಾರ ಎಲ್ಲ ಮಲ್ಪರಲ್ಲಿ ನಮ್ಮ ವರ್ಪಣಿ ಕುಟುಂಬದವರಿಗೆ ಒಂಜಿರೆ ಗಂದು ಸ್ವಾಮಿ ಅಪ್ಪೆ ಬಂಡದ ಆ ಒಂಜಿರೆ ಗಂದು ಐನು ಬಿಡ್ದು ಲೆಕ್ಕಾಚಾರ ಬೋಡು ನಂಗೆ ಆಂಡ ಲೆಕ್ಕಾಚಾರ ಪೊರ್ಲುಡು ಲೆಕ್ಕಾಚಾರ ತೂಡು ಹೊರತು ನಂಜಿದ ಲೆಕ್ಕಾಚಾರ ಇರೆ ಬಲ್ಲಿ ಬೊಕ್ಕ ಮಲ್ಲ ಜನ ನಮ್ಮ ಮಾತೆರ್ಲ ಮಲ್ಲ ಜನನೇ ಪಾಪದ ಎಲ್ಲ ಮಲ್ಲ ಜನ ಮಲ್ಲ ಎಲ್ಲ ಮಲ್ಲ ಜನನೇ ಆಂಡ ಮಾತೆರದು ಮಲ್ಲ ಜನ ಉಲ ಇತ್ತು ನಾನು ಆರು ಮಲ್ಲ ಅಂಡ ಮಾತ್ರ ನಂಗೆ ಅನುಗ್ರಹ ದಿಕ್ಕು ಅಂಚಾದು ಮಾತ್ರ ಇನ್ನು ಇದೇ ಮುಟ್ಟಕ್ಕೆ ಒಂಜಿ ಮಾರ್ಗದ ಒಂಜಿ ಕ್ಷೇತ್ರ ಬೆಳಗ್ಗೆ ನಮ್ಮ ಒಂದೆಲ್ಲ ವರ್ಷ ಅಭಿವೃದ್ಧಿ ಆಂದು ಒಪ್ಪಣ ಅವು ನಮ್ಮ ಭಕ್ತಿಪೂರ್ವಕದ ಅಮ್ಮಾನ್ ಬಣ್ಣದ ಕೈ ಮುಗಿಪಣ ಒಂಜಿ ಆ ಶಿಲೆ ತಿಕ್ಕಿ ಬಕ್ಕ ಪುರಾತನದ ಶಿಲೆ ತಿಕ್ಕಿ ಬಕ್ಕ 5 ಪಕ್ಕದ ಮುಲ್ಪ ಕ್ಷೇತ್ರದ ಒಂಜಿ ಪವರೇ ವೇತ ತಂಡು ಅವು ನಿಕ್ಲು ತಗೊಂಡು ಉಪ್ಪಾರೆ ಯಾನ ತಗೊಂಡೇ ಇಲ್ಲ ಆ ಶಿಲೆ ತಿಕ್ಕಿ ಬಕ್ಕ ಆಯ್ತ ಒಂಜಿ ಕಲೆ ಕಾರ್ಮಿಕದ ಒಂಜಿ ಪುರ್ಲೆ ಬೆತ್ತೆ ಬೊಲ್ಮದತ್ತ ಕಲ್ಲುಟ್ಟಿ ಬಣ್ಣದ ಅಂಡ ನಿಕ್ಲ ಹಿನ್ನೆಲೆ ಗೊತ್ತು ಪ್ಯಾನ್ ಹಿನ್ನೆಲೆ ಪನೀರ ಪೂಜಾವು ಕೆಲವರಿಗೆ ಖುಷಿಯಾವು ಕೆಲವರಿಗೆ ಬೇಜಾರಲ್ಲ ಅವು ಐಕ್ ಬಡದ ಕತೆ ಬಟ್ಟೆ ವಾ ಗುಡ್ಡೆಡಿತ್ತರ ವಾ ಬರಿಟಿತ್ತದ ಅವು ಜರಿದು ಪೋತುಂದು ಅಂಡ ಅವು ಒಂಜಿ ಕಾಲಗ ಪ್ರೇರಣೆ ಬರ್ತದೆ ಮೂಲದ ಪ್ರಶ್ನೆ ದಿನ ಒಂಜಿ ಗುಡ್ಡೆಡಿತ್ತನಮ್ಮ ಇನಿ ಎತ್ತ ಪೊರ್ಲ ಒಂದು ವರ್ಷಂ ಪ್ರತಿ ಬೆಳಗೊಂದು ಪೋಂದುಂಟು ಮಾರ್ಗ ವ್ಯವಸ್ಥೆ ಎತ್ತ ವರ್ಷ ಆಲೋಚನೆ ಮಾಡ್ತದೆ ಇತ್ತು ಮಾರ್ಗ ವ್ಯವಸ್ಥೆ ಪೊರ್ಲ ಗಂಟದ ಮಾರ್ಗ ಅಂದ್ರೆ ಮಾರ್ಗ ಹತ್ತಂದು ವ್ಯವಸ್ಥೆ ಇಲ್ಲ ದುಂಬಲ ಮಾರ್ಗ ಇತ್ತುಂಡು ಅಂಡ ಕಂಡೋಡ ಕೀಮಂತ ಪಕ್ಕ ಬರಿಯಾರಾಜಿ ಇತ್ತಂಚ ಈತ ನಿರಂತರ 315 ದಿನಲ್ಲ ಇಡೀ ವರ್ಷ ಪೂರ್ತಿ ಇದಕ್ಕೆ ಬರ್ಬಿಲ್ಲ ಕಾಂಡ ಅಂಡ ನಲ್ಲ ಪೊರ್ಲಾಡು ದಯಬಣ್ಣ ಮರಿಯಲೋಡು ಬಂಗಾವು ಐಕಿ ಉಲಾಯ್ದ ಅಪ್ಪ ಮನಸ್ಸು ಮುಂತಂಡ ಮಲ್ಲ ಸಂಗತಿ ಹಚ್ಚಿ ನಮ್ಮ ಅವು ಮತ್ತೆ ರಾಜಕೀಯ ಇದ್ದವಳು ನಮ್ಮ ಸ್ವಂತ ಕುಟುಂಬ ದಾಖಲೆ ಮಲ್ಪಣ ಮಾರ್ಗ ಹತ್ತಂದು ರಾಜಕೀಯ ದಾಖಲೆ ದೈವ ಪ್ರೇರಣೆಗೊಂಡ ರಾಜಕೀಯ ವ್ಯಕ್ತಿ ನಕಲು ಪತ್ತೊಂದು ನಂಗೆ ಏತ ಪೊರ್ಲ ಮಲ್ಪೊಲಿ ಪ್ರತಿ ಒಂದು ಈ ವರ್ಷ ಅಲ್ಪದ ಜುಮಾದಿ ಸಾನದ ಅಲ್ಪದ ಕರೆಂಟ್ ಬೇಕು ಎಷ್ಟೋ ವರ್ಷದ ಓದಾರ ಒಂದು ಇತ್ತಂಡು ಈ ಸರಿ ಕರೆಂಟ್ ಲ್ಯಾಂಡ್ ಆಯ್ತು ಆ ಜಾಗದಲ್ಲ ಒಂಜಿ ರಿಜಿಸ್ಟ್ರೇಷನ್ ಒಂಜಿ ಬಾಕಿ ಉಂಡವು ಅವಳು ಅತಿ ಶೀಘ್ರ ನಮ್ಮದಾಲ ಮಲ್ಪೆರೆ ಅಜ್ಜಿ ದೈವೊಳಗೆ ಬೋಡುಂದನ ಮಲ್ಪ ಒಂದು ಒಪ್ಪೇರು ನಮ್ಮ ಕರ್ತವ್ಯ ಎಂಜನ ನಮ್ಮ ಇನಿ ಮಲ್ತದ ಎಲ್ಲ ನಮ್ಮ ಉಲ್ಲ ನೆಜ್ಜನ ಆನ ದೈವಲು ನಿರಂತರ ಒಂಜಿ ಕಾಲಡ ಪಯ್ಯ ಕಟ್ಟಿ ಕುಟುಂಬದ ಆರಾಧನೆ ಮಂತನ ಕಲ್ಲುಟ್ಟಿ ಕಲ್ಕುಟೆ ಜುಮಾತಿ ಮೈಸಂದೆ ಸಾನ
ಆ ರಕ್ತೇಶ್ವರ ಮಾತ ಎಂಚಿನನಾಥ ಪಾಡೇರಿ ಬುಡ್ದುಕೊಂಡು ಇನ್ನಿತ್ತು ನಂಗೆ ಮಾತ ಯೋಗ ಅಂದೇನು ಲಕ್ಕಾದ ಗುಲ್ಲವಣ ಈ ಲಕ್ಕಾದ ಗುಲ್ಲನ ದೈವದೇವ್ರನ್ನ ಮಾತ್ರ ತಿಂದಟ ಆಶೀರ್ವಾದ ನಮ್ಮ ಹಿರಿಯರ್ನಲ್ಲಿ ಆಶೀರ್ವಾದ ಉಂಟು ಹಿರಿಯರ ನಕಲು ಮಿತ್ತಂತೋ ತೂಪೇರಿಗೆ ಅವು ಪುನರ್ಜನ್ಮಪ್ಪು ಆ ಜನ್ಮ ಹೊಂಟಲ್ಲ ಪಿತೃಶಾಪ ಅನ್ಪುಣದ್ದು ಮಿತ್ತದ ಶಾಪನೆಜ್ಜಿ ದೈವದೇವ್ರನ್ನ ಶಾಪಗಳ ಪ್ರಾಯಶಿತ್ತಡು ಪಿತೃಶಾಪಕ್ಕೂ ಪ್ರಾಯಶಿತ್ತಜ್ಜಿಗೆ ಅಂಚನೆ ಅಂಚನೆ ಆಶೀರ್ವಾದ ಹಾಕಲ್ಲ ವಾ ಪೂಜೆ ಪುನಸ್ಕಾರ ಅನ್ಪಡು ನಮ್ಮ ಹಿರಿಯರನ್ನ ಒಂದು ಕಾರು ಬತ್ತದು ಅಪ್ಪನ ಅಮ್ಮೆಯರ್ನ ಕುಟುಂಬದ ಮಾತ ಕಾರು ಬತ್ತ ಐದೊಕ್ಕ ನಮ್ಮ ಪೂಜೆಗುಳ್ಳುಣಿ ದೇವರನ್ನ ಕಾರು ಬತ್ತದಾಗ ಕಪ್ಪ ಮಾಡತ್ತೆ ಅಂಚೆ ಹಿರಿಯರನ್ನ ಆಶೀರ್ವಾದ ಇತ್ತನ ಮಾತ್ರ ನಂಗೆ ಮಾತಲ್ಲ ಅಂತೂ ಕ್ಷೇತ್ರ ಬೆಳಗೊಂದು ಹತ್ತಂಡು ನಲ್ನಾಥ ಬೆಳಗಡು ಆ ದುಂಬುದ ಒಂದು ಗತ ವರ್ಷೋಡು ಕಾಲೋಡು ಪಯ್ಯಗಟ್ಟಿ ಕುಟುಂಬನಾಗ ಇಂಚತ್ತು ಏರೆರಡ ಕೇಂದ್ರದ್ದು ನಮ್ಮ ಜಾಗದ್ದು ನಮ್ಮ ದಾನ ಕೊಡ್ದು ಮಾತಾಡ್ತನತ್ತು ಇಡೀ ಬಲ್ಮ ದುಡ್ಡು ಸುಮಾರು ಜಾಗ ಇತ್ತನ ಧರ್ಮ ನೇಮ ಕೊಡ್ತನ ಜಾಗನೇ ದಾನ ಕೊಡ್ತಾನ ಅಂಚಿನ ಪಯ್ಯಗಟ್ಟಿ ಕುಟುಂಬಗೆ ವೈದ್ಯನಾಥಗೆ ಧರ್ಮ ನೇಮ ಕೊಡ್ತು ಜಾಗ ಅಪ್ಪಣ ಜಾಗ ನೇಮ ಕೊಡ್ನ ಜಾಗನೇ ದಾನ ಕೊಂಡೊರಟ ಪಯ್ಯಗಟ್ಟಿಗೆ ಜಾಗ ಎತ್ತು ಪುನಃ ಆಲೋಚನೆ ಅಲ್ಪ ನನ್ನಲ್ಲ ನನ್ನ ದೈವ ದೇವರು ನಂಗೆ ಎಡ್ಡೆ ಮಲ್ಪಾಡು ದುಂಬುದ ನಂಗೆ ಜಾಗ ಬತ್ತಿ ಜಡ್ಲ ನಂಗೆ ಬೋಡಾಪಣಂಚಿದ ಪೂರ ಕಾರ್ಯಕ್ರಮ ಅದು ಕುಟುಂಬ ಸಂಸಾರ ಎಡ್ಡಾದು ಮತ್ತು ಮಂಗಳ ಕಾರ್ಯಗಳು ವಿದ್ಯಾ ಬುದ್ಧಿ ಸಂಪತ್ತು ಪೂರ ಕೊಡ್ದು ಸಂತಾನ ಪೂರ ಕೊಡ್ದು ಮಾತರೆಗಳ ಎಡ್ಡೆ ಮಲ್ಪಾಡು ನಿಖಿಲಗಳ ಭಾಗ್ಯ ಎಂಕ್ಲೊಂಜಿ ಭಾಗ್ಯ ಉಳ್ಳಾಲ್ದೆಮ್ಮನ ಹೆಣ್ಮನೂದು ವರ್ಷದ ಉಳ್ಳಾಲ್ದೆಮ್ಮನ ಜೀರ್ಣೋದ್ಧಾರ ಮಲ್ಪಣ ಯೋಗ ಎತ್ತಂಡು ವೈದ್ಯನಾಥನ ಆಜುನೋತ್ತೈವ ವರ್ಷ 7 ವರ್ಷದ ಇತಿಹಾಸ ಮುಲಾರ ಗುತ್ತು ದಾಖಲ ಕುಟುಂಬ ದಾಖಲು ವೈದ್ಯರು ಅವಳ ಈ ಸರ್ತಿ ಚಾವಡಿ ಮತ್ತು ತರವಾಡದ ಇಲ್ಲ ಒಂದುಂಡು ವೈದ್ಯನಾಥನ ದೇವಸ್ಥಾನದ ಈ ಸರ್ತಿ ಜೀರ್ಣೋದ್ಧಾರ ಒಂದು ಮಾತು ತುಯ್ಯರ ನಂಗೆ ಕೊಂಚ ಯೋಗ ಬೋಡು ಹೊರ ಪಾಡೇರಿ ಬಿಡ್ದು ಐವಕ್ಕ ಈ ಬಲ್ ಮತ್ತು ಏಜ್ ಜನ ಪುಟ್ಟುತ್ತಾರೆ ಏಜ್ ಜನ ಬೋತಾರ ಅಣ್ಣ ನಂಗೆ ಆ ತೂಪುಣ ಐತಿ ಸೇರುಣ ಭಾಗ್ಯ ಅವು ನಮ್ಮ ಬಾರಿ ಮಲ್ಲ ಪುಣ್ಯ ಏತ ನಮ್ಮ ಕೋಟಿಗಟ್ಟಲೆ ಮಂತ್ ದೀಂಡಲ್ಲ ಅವು ಮುಖ್ಯ ಹತ್ತು ನಮ್ಮ ಮಂತ್ ದೀಪನ ಹೋಗಿ ಬಂದಾಗ ಊರುಡು ಎಡ್ಡ ಬೇಲಲ್ಲ ಎಡ್ಡ ಪುದರ್ಲ ಈತ ಇಂದಕ್ಕೆ ಮಾರ್ಗೋಗು ಜಾಗ ದಾನ ಕೊಡ್ತಾರಂದು ಅಕ್ಕಳೊಂದು 5,000 10,000 ಕಾಸು ಕೊಡ್ತಂಡು ಅವು ಒಂದು ಶಾಶ್ವತ ನಿರಂತರ ಈ ಜಾಗಡೆ ಕಲ್ಲುಟ್ಟಿ ಕಲ್ಕುಡು ಏಸ ಮಾಡಿ ಈ ಜಾಗಡೆ ಏತ್ತು ಸಮಯ ಬತ್ತೊಂದು ಅವು ನಿರಂತರ ಇಂಚಿನ ಎಡ್ಡ ಬೇಲೆ ಮಾತಾದು ಕುಟುಂಬ ಪೂರ ಎಡ್ಡ ಹೊಡೆದು ಅದು ಇವೆಲ್ಲ ಪ್ರಾರ್ಥನೆ ಅಂತ ಎನ್ನ ರಡ್ಡ ಪಾತ್ರ ನಮಸ್ತೆ ಕುಟುಂಬಕ್ಕೆ ಇದು ಊರಿಗೆ ಒಂದು ಮಾರ್ಗದರ್ಶನ ಕೊಡ್ಪಣ ಸುದರ್ಶನ ರಾಯರು ಅರೆ ರೆಡ್ಡು ಮದಿಪ್ ಕೊರನಿಕ್ಕೆ ಕ್ಷೇತ್ರದ ಪರವಾದ ಅನಂತ ಧನ್ಯವಾದ ಕೊರೊಂದಿಲ್ಲ ನನ್ನ ದುಂಬಗೆ ನಮ್ಮ ನಾಗೇರಾಯನ ರೆಡ್ಡು ಮದಿಪ್ ಕೊರಡು ಪಣದು ಕ್ಷೇತ್ರದ ಪರವಾದಕ್ಕೆ ಏನೊಂದಿಲ್ಲ ಸ್ವಾಮಿ ಸೋಮನಾಥ ದೇವರೆಲ್ಲ ಮಹಾಂಗನ ದೇವರೆಲ್ಲ ಮನಸ್ಸಡೆ ಎನ್ನುವಂದು ಅಂಚನೆ ಈ ಜಾಗದ ಕಲ್ಲುಟೆಪ್ಪೆ ಕಲ್ಕೊಡ ಅಂಚನೆ ಗ್ರಾಮ ದೇವರೆಲ್ಲ ಮನಸ್ಸಡೆ ಎನ್ನುವಂದು ಇನ್ನಿತ ದಿನದ ಪಂಡ್ಕೊಂಡು ಬಂಡ ನಮ್ಮ ಈ ಉದ್ಭವ ಶಿಲೆ ಬೋಲ್ಮದಪ್ಪೆ ಕಲ್ಲುಟ್ಟಿ ಅಂಚನೆ ಕಲ್ಕೊಡ ಈ ಕ್ಷೇತ್ರ ಕೈ 2-3 ವರ್ಷ ಎನ್ನ ಅಂದಾಜಿ ಜೀರ್ಣೋದ್ಧಾರ ಅದು ಡಾಕ್ಟರ್ ಅದೇ ಎನ್ಮ ವರ್ಷ ಅಂಡ ಕರಿ ವರ್ಷ ಯಾನಂದುವೆ ಕೊಡ್ತಡು ಈ ಕ್ಷೇತ್ರಕ್ಕೆ ಬತ್ತಿತ್ತೆ ಅಪಗ ತೂಪುನ ಕ್ಷೇತ್ರದ ಬೆಳವಣಿಗೆಲ್ಲ ಇತ್ತೆ ಒಂಜಿ ಬೆಳವಣಿಗೆಲ್ಲ ನೇತ ಬಾರಿ ಪೊರ್ಲು ತೋಜುಂಡು ಸಾಜಿಲ್ಲ ಒಂಜಿ ಹೊಸ ತಾತನ ಪಂಡೇರು ಅಂಚ ಈ ಕ್ಷೇತ್ರ ಬೆಳಗೊಂದುಂಡು ಅಂಡ ಈ ಕ್ಷೇತ್ರ ಈತು ಬೆಳಗುನ ಪಿರವಡು ಕೆಲವು ಕುಟುಂಬಸ್ಥರನ್ನ ಅನೇಕ ಜನಗಳನ್ನ ನೆಟ್ಟು ಕಾರಣೀಭೂತರಾದುಳ್ಳರ ಮಸ್ತ್ ಜನ ನೆಟ್ಟು ಪಂಗಡ ಬೇಳೆ ಮಂತಾರೆ ಆಡ ವಿಶೇಷವಾದ ಡಾಕ್ಟರ್ ಹರಿಕಿರಣ್ ಇತದ ಅಧ್ಯಕ್ಷರು ಅಂಚನೆ ನೆತ ಯಜಮಾನ ಆಯನ ನೇಮಗಟ್ಟಿ ಬಕ್ಕ ಪೂರ ಕುಟುಂಬಸ್ಥರಿಗಳ ಈ ಕಾರ್ಯಕ್ರಮ ಪುರ್ಲುಡೆ ಆವಡು ಅಂಚನೆ ಈ ಕ್ಷೇತ್ರ ನನಾತು ಬೆಳಗಡು ಪಂಡದ ಸೋಮನಾಥ ದೇವರಡ ಪ್ರಾರ್ಥನೆ ಮಂತೊಂದು ಅಂಚನೆ ಇತ್ತ ಈ ನೆಟ್ಟೊಂಜಿ ವಿಜ್ಞಾಪನೆಯನ್ನು ಓದಿಯ ದಾದ ಪಂಡ ಈ ಕ್ಷೇತ್ರದ ನನಾದಿನ ಕೆಲಸ ಒಂಜಿ ರಾಜಗೋಪುರದ ಒಂಜಿ ಬರೆತೇರು ಅಂಚನೆ ಒಂಜಿ ಅಶ್ವತ್ಥ ಕಟ್ಟೆ ಈ ರಾಜಗೋಪುರಲ ಈ ಅಶ್ವತ್ಥ ಕಟ್ಟೆಲ್ಲ ಈ ಕ್ಷೇತ್ರದ ಇತ್ತಿನ ಪೂರ ಕುಟುಂಬಸ್ಥರು ಈ ಕೊಜ್ಜರನ್ನ ಕುಟುಂಬದಕ್ಕಳು ಸೇರಿದ ಅಂಚನೆ ಅಕ್ಕಲಿಗೆ ಮಾರ್ಗದರ್ಶನ ಕೊರಿಯರೆ ನಮ್ಮ ತಂತ್ರಿದಾರಾಯನ ಸುದರ್ಶನ ಭಟ್ರುಳ್ಳೇರು ಆರ್ನ ಆಶೀರ್ವಾದದೊಟ್ಟಿಗೆ ಅಂಚನೆ ಬಲ್ಮದೊಟ್ಟೆ ಕಲ್ಲೊಟ್ಟಿನೆಲ್ಲ ಕಲ್ಕೊಡಲ್ಲ ಆಶೀರ್ವಾದೊಟ್ಟಿಗೆ ಆ ಒಂಜಿ 2 ಕೆಲಸ ಆಯ್ನಾತು ಬೇಗ ಆವಡು ಬಂದು ಯಾನಿ ಸೋಮನಾಥ ದೇವರೆಲ್ಲ ಪ್ರಾರ್ಥನೆ ಮಂತೊಂದಲ್ಲ ಅಂಚನೆ ಈ ಜಾಗದ ಬಲ್ಮದೊಟ್ಟೆ ಕಲ್ಲೊಟ್ಟಿ ಕಲ್ಕೊಡಲ್ಲ ಪ್ರಾರ್ಥನೆ ಮಂತೊಂದು ಕೆಲವೊಂದಿಲ್ಲ ಆಯ್ನಾತು ಬೇಗ ಆವಡು ಅಂಚನೆ ಕುಟುಂಬದಕ್ಕಲಿಗೆ ಈ ದೈವಲನ ಆರಾಧನೆ ಮಂತಿನೆಟ್ಟು ಆರೋಗ್ಯ ಸುಖ ಸಂಪತ್ತು ಪ್ರಾಪ್ತಿ ಆವಡು ಬಂದಲ್ಲ ದೇವರ ಪ್ರಾರ್ಥನೆ ಮಂತೊಂದು ಎನ್ನರಡ್ಡ ಪಾತ್ರ ನಮಗೆ ನನ್ನದ ಬಗ್ಗೆ ನವೀನ್ ಕುಮಾರ್ ಸುರಭಿ ಸ್ಟೀಲ್ ತುಂಬೆ ಮತ್ತು ಮಾಲಕೆರೆ ಆರು
ಅದ್ರ ಬಗ್ಗೆ ರೆಡ್ ಪಾತ್ರೆ ಯಾನೆ ಬಂತ ದಯಪಂಡ ದುಂಬೆ ಬಂತೇರು ಯಾನ್ ಪಾತೇರು ನಜ್ಜಿ ಇಂದು ನವೀನನ್ನೇ ಮೂಲತವಾದ ತುಂಬೆರದ ಸುರಭಿ ಸ್ಟೀಲ್ ಬಂದ ನಮಗೆ ಉದ್ಯಮ ನಡಪಂದುಲೇರು ಅಂಚನೆ ವಿಶೇಷವಾದ ಕಲ್ಲುಟೆಪ್ಪನ ಭಾರಿ ಮಲ್ಲ ಆರಾಧಕರಲ್ಲಂದು ಅರ್ನ ಇಲ್ಲೆಲ್ಲ ಸ್ವತಃ ಕಲ್ಲುಟೆಪ್ಪನ ಸಾನ್ನಿಧ್ಯಲ್ಲಿದ್ದು ಪ್ರತಿ ವರ್ಷ ಅಲ್ಪ ಬೋಡೆಪ್ಪನ ಪರ್ವ ಪಂಚಪರ್ವದಲ್ಲಿ ಕೊರಂದು ಬರುಪ್ಪನ ಒಂಜಿ ಮಹಾಮಲ್ಲ ಭಕ್ತೆ ಅಂಚನೆ ಧರ್ಮಸ್ಥಳ ಕಟೀಲ್ ಅಂಚನೆ ಪನಲು ಬೈಲಿ ಇಂಚಿತ್ತಿ ಮಹಾಮಲ್ಲ ಕ್ಷೇತ್ರಗಳಿಗೆ ಸ್ಟೀಲ್ ದಾದಲ ಸಾಮಗ್ರಿ ಇತ್ತಿನ ಐಟು ಉಪ್ಪುನಿ ಸುರಭಿ ಸ್ಟೀಲ್ ದ ಪುಂಜಿ ಪುದಾರು ಇಂಚಿನ ನವೀನನ್ನೇ ಎಂಕುಲು ದಾದನ ಅಪ್ಪೆನ ಮಹಾಮಲ್ಲ ಭಕ್ತೇನದವರ ಈ ಬಲ್ಮದಪ್ಪೆನ ಈ ಸಾನ್ನಿಧ್ಯಗಳ ಈ ನಿಲೆಯ ಅಪ್ಪೆನೆಲ್ಲ 97 ಪನ್ಪ ಹಿಂಗೆ ಪನ್ಪ ಜದುಪ್ನಾಗ ನನ್ನ ದುಂಬುಗಳ ಅರೆಗೆ ಆರ ಮನಪನ ಉದ್ಯಮ ಮಾಡಿ ಅತ್ಯಂತ ಹೆಚ್ಚುಗಾಗಿ ಸುಖ ಸಂಪತ್ತು ಕೊರದು ನಲ್ಲಾತ ಇಂಚಿನ ದೈವಿಕ ಕಾರ್ಯ ಮಲ್ಪನ ಯೋಗ ಭಾಗ್ಯ ಮನಸ್ಸಿನ ಆರೋಗ್ಯನ ಕೊರಡು ಪಂಡದು ಕ್ಷೇತ್ರದ ಭಾಗಕ್ಕೆ ಏನೊಂದಿಲ್ಲ ನವೀನನ್ನ ಸೊಲ್ಮೆ ಅಂಚನೆ ನನ್ನದ ದುಂದಾರು ಮೆಸ್ಕಾಂದ ಲೆಕ್ಕ ನಿಯಂತ್ರಣಾಧಿಕಾರಿ ಉಮೇಶ್ ಕೆಟ್ಟಿ ಮೇರೆ ರೆಡ್ ಮದಿತು ಕೊರಡು ಬಂದು ಕ್ಷೇತ್ರದ ಪರವಾದಕ್ಕೆ ಏನಂದಿಲ್ಲ ಆ ದಾನಿನಕಲು ಊರ್ದಕಲು ಒಂಜಿ ಸ್ಥಳದಾನ ಕೊರತುಕೊಂಡು ನೇನೊಂಜಿ ದುಂಬುಗೊಂಜಿ ಒಂಜಿ ಎಲ್ಲ ರೀತಿ ಎಡ್ಡೆ ರೀತಿಡ್ಲ ಒಂಜಿ ಬೆಳಗಾವನಂಚಿನ ಒಂಜಿ ಈ ಒಂಜಿ ಕಾರ್ಯಕ್ರಮಗೂ ನಮ್ಮ ಟ್ರಸ್ಟ್ದ ಅಧ್ಯಕ್ಷರಾಯಿನ ಡಾಕ್ಟರ್ ಹರಿಕಿರಣ್ ರಾವಡು ನೇಮುಗಟ್ಟಿ ಮುಖ್ಯಸ್ಥರಾವಡು ಆ ಕುಟುಂಬದ ಪೂರ್ಯರ್ಲ ಎಂಕಲನ್ನು ಒಂಜಿ ಈ ಮೂಲಕ ಎಂಕ್ಲೇನ ಆಹ್ವಾನ ಕೊಡ್ತಾರೆ ಸುಮಾರು ವರ್ಷದ ಬೊಕ್ಕ ಇದು ನಾನು ಫಸ್ಟ್ ಟೈಮ್ ಬರ್ಪುನಿ ಈ ಒಂಜಿ ಕ್ಷೇತ್ರಗೂ ಅಂಚ ಈ ಒಂಜಿ ಕ್ಷೇತ್ರದ ಒಂಜಿ ಸಾನ್ನಿಧ್ಯಗೂ ಬರ್ಪಲೆಕ ಬೊಕ್ಕ ಈ ಒಂಜಿ ನೇಟು ಪುಣ್ಯ ಕಾರ್ಯೋಡು ಪಾಲ್ಗೊಳ್ಳುನಂಚಿನ ಒಂಜಿ ಉತ್ಕೃಷ್ಟ ಎಂಕ್ಲೆಗೆ ಅವಕಾಶ ಒದಗಿಸಿಕೊರ್ನೇಕ್ ಫಸ್ಟ್ ಕುಟುಂಬಸ್ಥರಿಗೆ ಬೊಕ್ಕ ನಮ್ಮ ಈ ಒಂಜಿ ಕ್ಷೇತ್ರದ ಒಂಜಿ ಇತ್ತೇಶಿನಕಲು ಪೂರ್ಯರ್ಲ ಏರುಲೆ ಊರ್ದಕಲು ಪೂರ್ಯರೆಗ್ಲ ಫಸ್ಟ್ ಯಾನ್ ಸ್ವಲ್ಪ ಮೇಲೆ ಸಂದಾವೆ ಅಂಚೆನೆ ಯಾನ್ ಈ ನೇತು ಒಂಜಿ ಕ್ಷೇತ್ರದ ಬಗ್ಗೆ ಕೇಂದಿತ್ತೆ ನಮ್ಮ ಡಾಕ್ಟರ್ ಹರಿಕಿಂಡ್ರ ಅರ್ನ ವೃತ್ತಿಡಾರ್ ವೈದ್ಯರ ಅಂಡಲ ಇಂಚಿನ ಒಂಜಿ ಧಾರ್ಮಿಕ ಕ್ಷೇತ್ರಗೂ ಪೂರ ಎದುರು ಬತ್ತಿನೇರ್ದಾದ್ರೇ ಕೆಲವೊಂಜಿ ಉತ್ಕೃಷ್ಟ ಕಾರ್ಯ ಆಗ್ತಂಡು ದುಂಬುಗಳಂದು ಬೆಳೆಯರೆ ಉಂಡು ನಿಕ್ಕಲ್ನ ಊರ್ದಕಲ್ನ ఒక ಭಕ್ತಾದಿನ ನಕಲ್ನ ಒಂಜಿ ಸೇವೆಡ್ ಅಂಚೆನೆ ಈ ಸಂದರ್ಭ ಕೇಂದಿತ್ತೆ ನಮ್ಮ ಈ ಒಂಜಿ ಕುಟುಂಬಸ್ಥೇರ್ನ ಒಂಜಿ ಅಗಲ್ ಸೇವೆ ಆನಾಗ ಒಂಜಿ ಬೃಹತ್ ಪಡೆ ಉಪ್ಪುಂಡು ಮಲ್ಲ ಕಾರ್ಯಕರ್ತೆಯರ್ನ ಅದು ಸಂಖ್ಯೆ ಡಾವಡು ನಮ್ಮ ಮನ್ಪುನ ಪೂಜೆ ಡಾವಡು ಮಲ್ಲ ಒಂಜಿ ಸಾಧನೆ ಅವೊಂದುಂಡು ದುಂಬುಗುಂದು ನೂರ್ಮಡಿ ಆವಡು ಒಕ್ಕ ಇಂದುವೇ ಒಂಜಿ ಒಗ್ಗಟ್ಟು ನಿಕ್ಕಲ ಕುಟುಂಬಡು ಉಪ್ಪಡು ಪಂಡದ ಯಾನ್ ಒಂಜಿ ಆರೈಸುವೆ ಐ ಬೊಕ್ಕ ಈ ಒಂಜಿ ನಿಂಕ್ ಸಂದರ್ಭಡು ಎಂಕ್ ಪಾಲ್ಗೊಳ್ಳರೆ ಅವಕಾಶ ಕೊರ್ನ ನಿಕ್ಲೆ ಪೂರೆರೆಗ್ಲ ವಂದಿಸಿದ್ದು ಯಾನ್ ಸೊಲ್ಮೇಲ್ ಸಂದಾವೆ ಸಂಪರ್ಕ ನಲ್ಲ ದುಂಬಲ ಉಪ್ಪಾಡು ಪಂಡಕ್ಕೇನೊಂದು ವಸಂತ ಕೋನಜೆ ಇಂಚಿಪ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಉಳ್ಳಾಲ ತಾಲೂಕಿನ ಪ್ರಕಾರ ನಾನು ದುಂಬಗಾನ ಬರ್ಪಿದ ಸಂದರ್ಭ ಯಾತ್ರೆಗೆ ಬರ್ಪಿನ ಈ ಕೋಲೋತ್ಸವ ಬರ್ಪಿನ ಭಕ್ತಾದ ನಕಲಿಗೆ ಅಪ್ಪೆಲ್ಲಿಗೆ ಜೋಕಲಿಗೆ ಪೂರ ಒಂಜಿ ಸಹಕಾರ ಬಂದಿಸಿಡು ಬಡಗು ದಿಕ್ಕದ ಒಂಜಿ ಗೋಪುರ ನಿರ್ಮಾಣಕ್ಕೆ ಸಂಕಲ್ಪ ಅಂತಿದ್ದ ಮಾತೆಲ್ಲ ಕೈ ಸೇರಿದ ಅಪ್ಪೆಯ ಅಡೆ ಬತ್ತಿಂದ ಅವು ಅತ್ಯಂತ ಸುಲಭವು ಈ ಒಂಜಿ ವಿಶೇಷ ಪಂಡ ಪಂಡ ಹೊಲ್ಮದಪ್ಪೆ ನಿನ್ನ ಆರಂಭದ ದಿನಗಳು ಪುರ ಕುಟುಂಬಸ್ಥರನ್ನ ಸೇರಿಗಡೆ ನಡತನಲ್ಲ ಇತ್ತೆ ಮಸ್ತ್ ಪತ್ತೂರ್ದ ಅಪ್ಪೆ ನುಡಿ ಪ್ರಕಾರ ಗ್ರಾಮದ ಅಂಚನೆ ಪತ್ತೂರ್ದ ಭಕ್ತಿರ್ಲ ಬತ್ತದು ಅಕಲ್ನ ಕಷ್ಟನು ಮೂಲು ನಿವೇದನೆ ಮಂತದ್ದು ಅಪ್ಪೆ ಪರಿಹಾರ ಮಂತ್ ಕೊರದು ಆ ಪ್ರಕಾರ ಇದು ಮೇಲ್ಚಾವಣಿ ಅಂಡ ಒಂಜಿ ಬೆಳ್ತಂಗಡಿದ ದೂರದ ಶಿಟ್ರೇನ ಆರ್ನ ಕಷ್ಟ ಕಾರ್ಪಣ್ಣಗೆ ಇಂಚಿಂತ ಕೆಲವು ಮಸ್ತ್ ದಿಕ್ಕದ ಜನಕ್ಲಿನ ಭಕ್ತಿರ್ನ ದೀನಿಗೆಲ್ಲ ಮುಲ್ಪ ಉಂಡು ಅಪ್ಪೆ ಸುರುವೆ ಪಂತೇರು ಯಾನ ಪತ್ತೂರ್ದ ಜನಕ್ಲಿ ನೀಡಿಕೊಣತದ ಅಕಲ್ನ ಕಷ್ಟ ಕಾರ್ಪಣ ನಿವಾರಣೆ ಮಲ್ಪ ಪಂಪಿನ ಒಂಜಿ ನುಡಿನ ಆನೆ ಎಂಕ್ಲಿ ರೆಡ್ಡ ಸರ್ಪ ಏಳ್ನೇ ಸೇರಿ ತಿರುತೆಲ್ಲದ ಮನ್ನಡು ಕೊಡ್ತಿತ್ತೇರು ಅವು ಈ ನಿಜಾವನ್ನೊಂದು ಅಂಚದುಪ್ಪನಾಗ ಈ ಕ್ಷೇತ್ರ ಬುಲಿಚ್ಚಲಿಗೆ ಮಾತೇರ್ಲ ಕುಟುಂಬದ ಹೊತ್ತಿಗೆ ಗ್ರಾಮಸ್ಥೇರ್ಲ ಪತ್ತೂರ್ದ ಭಕ್ತೇರ್ ನಕ್ಲ ಕೈ ಸೇರದಿಲ್ಲಿರು ನಲ್ಲ ಕೈ ಸೇರಿದು ಅಪ್ಪೆನ ಕ್ಷೇತ್ರದ ಬುಲಿಚ್ಚಲಿಗೆ ನಲ್ಲಾತ್ ನಿಖಲ್ನ ಸಹಕಾರ ಉಪ್ಪಾಡು ಆ ಮೂಲಕ ನಿಖಿಲ ಉನ್ನತಿಗೆ ಬರಡು ಪಂಪನ ಪ್ರಾರ್ಥನೆಯೊಟ್ಟಿಗೆ ನನ್ನ ದುಂಬಗೆ ಒಂಜಿ ವಿಶೇಷವಾದ ಎಂಕಲು ಗಡಿ ಪ್ರಧಾನರಾಯ ಬೊಕ್ಕ ನಾಗೇರ್ ಬತ್ತಿದೇರು ನೈರು ದುಂಬುಲ ಅಂಡ ಇಂಚಿಪ ಸೋಮೇಶ್ವರ ನಮ್ಮ ಸಮಾಜದ ಗಡಿ ಪ್ರಧಾನ ಆಯ್ಬಕ ಸುರುತ ಭೇಟಿ ರೆಡ್ಡಿ ಜನಕಲ ಅಂಚದುಪ್ಪನಾಗ ಅಕ್ಲಿ ಒಂಜಿ ನಮ್ಮ ಕುಟುಂಬದ ಮಾಧವ ಗಟ್ಟಿಕಲಿಗೆ ನಮ್ಮ ಮೇರೆ ಅಕ್ಲಿ ಮಲ್ಲಿಗೆದ ಆಹಾರ ರೆಡ್ಲ ಪಾರೋಡು ಪಂಡದು ವಿನಂತನವಿಲ್ಲ ಮಲ್ತದು ಅಪ್ಪೆ ನಮ್ಮ ಅನ್ನದ ಬತ್ತಿನ ನಾಗೇರಿ ಬೊಕ್ಕ ಮೇಳರಿಗೆ ಮಲ್ಲಿಗೆ ಬರೆದು ಒಂಜಿ ಗೌರವಿಸೋರು ಸಮಾಜದ ಗುರು ಸಮಾನದ ಸ್ಥಾನ ಪುನಃ ಇರುವರೆಗಿಲ್ಲ ಎಂಕಲು ಅಡ್ಡಬೂರೊಂದು ನನ್ನ ದುಂಬಗೆ ಪೂತ ಪರಿಮಳ ಪತ್ರಕರ್ತರ ಬಂದಿಲ್ಲ ಕಾಣಿ ಮಲ್ಲಿಗೆ ಬಂದ ಪೂತ ಕಮ್ಮೆನಗೆ ಅಪ್ಪೆಗೆ ಪ್ರಿಯವಾಯಿನ ಮಲ್ಲಿಗೆ
ಆರಡು ಇನ್ನು ಸೋಮನಾಥ್ ರೆಡ್ಡು ಜನ ಪ್ರತಿನಿಧಿಗಳು ಎಂಗ್ಲ ಕಣ್ಣು ಪನ್ಪ ಸಮಾಜದ ರೆಡ್ಡು ಇರುವೆ ಕಣ್ಣು ಪನ್ಪ ನಾವು ಎಂಗ್ಲ ಸಮಾಜ ಯಾಪಲ್ಲ ಆ ರೆಡ್ಡು ಕಣ್ಣುಲ ಇನಿ ಈ ಮಣ್ಣಗೆ ಸ್ಪರ್ಶ ಆತನು ಅಂಚದು ಪುನಗ ಅಕ್ಲ ಗೌರವಿಸ್ತೇನೆ ಎಂಕ್ಲ ಒಂಜಿ ಚಿಕ್ಕ ಮಟ್ಟಿಡು ಅಂಚ ನನ್ನ ಒಂಜಿ ಎಕಡೆ ಒಂಜಿ ಎಂಕ್ಲದ ಒಂಜಿ ಕದ ಬಂಡ ನಮ್ಮ ವಸಂತ ಕೋನಜೆ ಮೂಲ ಸ್ಥಳೀಯರು ಅವರು ತಾಲೂಕುದ ಈ ಸಲದ ಹೊಸ ಸಂಘದ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾದಿರ್ತಾರೆ ಅದಕ್ಕೋಸ್ಕರ ಅವ್ರಿಗೆ ಎಲ್ಲಿ ಗೌರವ ಎಕಡೆ ಬಾಕಿ ಆತನು ದಯಮಲ್ತದು ಗಣ್ಯರು ಐನೊಂಜಿ ದಯಮಲ್ತದು ಐನೊಂಜಿ ನೆರವೇರಿಸಿದ ಕೊರಡು ಪಣದ ಕೇಳೋದಿಲ್ಲ ವಸಂತ ಕೋನಜೆ ವೇದಿಕೆ ಬರ್ತದೆ ಇಲ್ಲ ಅಪ್ಪನ ಗೌರವವನ್ನು ಸ್ವೀಕಾರ ಮಲ್ಪಡ ಕೇಳಂದರು ಕ್ಷೇತ್ರದ ಪುಲಿಚ್ಚಲಿಗೆ ಮಾಧ್ಯಮದ ಮಲ್ಲ ಪಾತ್ರ ಉಂಟು ಅಂಚೆನೆ ಈ ಜಾಗೆಗೆ ನಿಬತ್ತದು ಈ ಮಾಧ್ಯಮದ ಪೋಷಕರುಗಳ ವಿದ್ಯಾಧರ ಶೆಟ್ಟರು ಬೈದರು ಅಂಚೆನೆ ಹಬ್ಬ ಟಿವಿದ ಪ್ರತಿನಿಧಿಗಳು ಬೈದರು ಶಿವಭಕ್ಕ ಗಣೇಶ್ ಬೈದರು ಅಂಚೆನೆ ವಿಜಯವಾಣಿದ ಪತ್ರಕರ್ತರೇನ ಅನ್ಸರ್ ಇನೋಲಿಯರು ಬೈದರು ಅಂಚೆನೆ ಉದಯವಾಣಿದ ಇತ್ತೆ ಸನ್ಮಾನದ ತಂದಪ್ಪನ ವಸಂತ ಕೋನಜೆ ಅರ್ಲವ್ಲಿಯರು ಅಂಚೆನೆ ಪ್ರಜಾವಾಣಿ ವಸತಿ ಗಂಧದ ಸತೀಶ್ ಜನಕಲ್ನ ಸಹಕಾರ ಸಹಾಯ ಈ ಕ್ಷೇತ್ರ ಒಪ್ಪೋಡು ಅಂಚೆನೆ ನಿಖಿಲ್ ಮನ್ಪನ ಧನ್ಯವಾದ ಮಾತಿನ ಉಲ್ಲೇಖ ಮಂದಂತ ಒಪ್ಪುಜಿ ನಮ್ಮನೆ ಅವರ ನಮ್ಮ ಒಂಜಿ ಬಂಧುತ್ವದ ಈ ಅಪ್ಪನ ಚಾವಡುಪ್ಪನ ಮಾತ ಸೇರಿದನ ಸಹೃದಯ ಭಕ್ತಿಯರ ನಕಲಿ ಸುರುವಾದ ಧನ್ಯವಾದ ದಯಪಂಡ ಪೊರ್ತು ಕಡೆಸಿದ್ರೆ ಆಂಡಲ ಅಪ್ಪನ ಭಕ್ತಿದು ಯಾಕೆ ಒಂದುದು ನನ್ನ ದುಂಬದ ಕಾರ್ಯಗಳು ಅಕ್ಲು ಭಾಗ್ಯಾಪೇರು ಜದುಪ್ಪನಾಗ ಅಕ್ಲಿಗೆ ಧನ್ಯವಾದ ಕೊರೊಂದು ಅಂಚೆನೆ ವೇದಿಕೆ ಉಪ್ಪುನ ನಮ್ಮ ಸುದರ್ಶನ್ ರಾಯರು ಅಂಚೆನೆ ನಾಯಗಿರು ಮೇಳರು ಅಂಚೆನೆ ತುಂಬಿದ ನವೀನಣ್ಣ ಅಂಚೆನೆ ಉಮೇಶ್ ಗಟ್ಟಿಯರು ಅಂಚೆನೆ ವಸಂತ ಕೋನಾಜೆ ಅಂಚೆನೆ ನಮ್ಮ ಟ್ರಸ್ಟದ ಅಧ್ಯಕ್ಷರು ಮಾತರಿಗಳ ಒಂಜಿ ವಯಸ್ಸು ಧನ್ಯವಾದ ಕೊರೊಂದು ಮಾತರಿಗಳ ನನ್ನ ಮಿತ್ತಿಲ ಈ ಕ್ಷೇತ್ರದ ಸಂಪರ್ಕ ನಿರಂತರ ಪಡೆಪಂಡದು ಧನ್ಯವಾದ ಸಮರ್ಪಣೆ ಮುಕ್ತಾಯ ಮಲ್ಪುಗ ಅಂಚೆ ಸಪರಿವಾರ ಧರ್ಮದೇವತಾಂ ಆಷಾಢಮೂರ್ತೆಯೇ ನಮಃ ಕೃಕಟಧರ್ಮದೇವತಾಯೇ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಆವಡ ವಿಶೇಷವಾದ ಸನ್ನಿಧಾನ ಮಾತ ಬ್ರಹ್ಮದಪ್ಪೆ ಕಲ್ಲೊಟ್ಟಿ ಕಲ್ಪನಾ ಸನ್ನಿಧಿಯ ಸನ್ನಿಧಾಡು ಅಯ್ಯಗಟ್ಟಿ ಗಜ್ಜರಣ್ಣಾಯ ಸಂಸಾರದಾಗ ಸೇರೊಂದು ವಿಶೇಷವಾದ ನಮ್ಮ ಪೂರ್ವಿಕರು ಆರಾಧನೆ ಮತ್ತು ಸಾನ್ನಿಧ್ಯವಾದ ಜೀರ್ಣೋದ್ಧಾರ ಮತ್ತೊಂದು ಪ್ರತಿ ವಾರ್ಷಿಕವಾದ ಸಾನ್ನಿಧ್ಯ ಬೆಳಗೋಸ್ಕರವಾದ ನಮ್ಮ ಚಿಂತಿತ ಮನೋರ್ಥ ಫಲಸಿದ್ಧಿಗೋಸ್ಕರವಾದ ಆ ನಮ್ಮ ಅರ್ಥ ವರ್ಧಂತಿ ಆಚರಣೆ ಮತ್ತೊಂದು ಅಂಚಿತ ವಾರ್ಷಿಕ ಕೋಲೋತ್ಸವದ ಉದ್ದೇಶವಾದ ಸಂಕಲ್ಪ ಮತ್ತೊಂದು ಈ ದಿನ ಶುದ್ಧ ಮುದ್ರಿಗೋಸ್ಕರ ಗಣಯಾಗ ಮತ್ತೊಂದು ನವಕಲಶ ಪ್ರಧಾನಪೂರ್ವಕವಾದ ಯಥಾಶಕ್ತಿಯಾದ ಕಲಶಾಭಿಷೇಕ ಪರ್ವಸೇವೆ ಆ ಪರ್ವಸೇವೆಯನ್ನು ಸಂತೋಷಿತರು ಮಾಯದ ಭಂಡಾರ ಅರ್ಪಿತ ಮತ್ತೊಂದು
ಸರ್ವ ಸಾನ್ನಿಧ್ಯುಳ್ಳ ಷೋಡಶರ ಪರಿಪೂರ್ಣ ಸಿಟ್ಟೊಂದು ತನ್ಮೂಲಕ ಈ ಜಾಗಡೆ ನಮ್ಮ ಭಕ್ತನಡೆಗೆ ನಮ್ಮ ಕೇಳ್ನಡೆಗೆ ನಮ್ಮ ಬೋಡ ಅಂತ ಅಪೇಕ್ಷೆ ಕೈಗೂಡಾದ ಮುಖಾಂತರ ಪುನರ್ವತ್ತಂತ ಮಾನಪ್ರಾಣಗಾತ್ತದೆ ವಯ್ಯಗಾಪಿ ಇದು ತಿರುಸಿಂಗಾರದ ಸೇವೆಯನ್ನು ಸಂತೋಷ ಸ್ವೀಕಾರ ಮತ್ತೊಂದು ಸಾಯದ ಗಂಧನ ಅಮೃತವಾಕ್ಯನ ಸಂಸಾರ ನೋಡುತ್ತದೆ ಭವಿಷ್ಯತ್ತಗಳ ಅಕ್ಲ ದೇವರ ಮಾತ ದೇವರ ಪ್ರಬೋಡ ಇದು ಮತ ಶಕ್ತಿ ಭಕ್ತಿ ಒಂದು ಐಕ್ಯತೆ ಮೊದಲಾಗಬದ್ದು ಪೊರ್ಲು ಲೌಭಾರ ಕಲ್ಲೊಟ್ಟಿ ಕಲ್ಪುಟ ದಿವ್ಯ ಸನ್ನಿಧಾನ ಸೇರಿದ ಒಂದು ಭಕ್ತಿರ್ದ ಶ್ರದ್ಧೆರ್ದಾರ ಮಾತೆಲ್ಲ ಸದಗ್ಗಾದು ಪ್ರಾರ್ಥನೆ ಮಾಡ್ತೊಂಡ್ಗ ಧರ್ಮದೇವತಾಭ್ಯೋ ನಮಃ ಪ್ರಾರ್ಥನಾಮೃಪಯಾಮಿ ಗೋವಿಂದಾನಿ ಗೋವಿಂದ